ಪಕ್ಕಿ ಬಯ್ಯದ ಬತ್ತು ಸೇರಿದ ಗೂಡುನುಂಡು ಕಿದಟುಂಡು ಕೈಕಂಜಿರು ಬಯ್ಯದ ಬತ್ತು ಸೇರಿ ಕಿದೇನುಂಡು ಗೂಡುಲನು ನರಮಾರಿ ಬಯ್ಯದ ಬತ್ತು ಸೇರಿ ಇಲ್ಲನುಂಡು. ಈ ವಿಕ್ರಮಕದ ಆಲಚ್ಚಿ ತುಳಾ ನಮ್ಮ ದೇವ ಕೈ ಬಿಡಿಯರ ಅನಾಥ ಅನಾಥ ಅನಾಥೆ ಅನಾಥ ಶಿಶು ಅಂಚಿನ ಶಿಶು ನಮಕ್ ದಾಲಚ್ಚಿ ದಾಲಜ್ಜಿ ಅಪಗಂಡ ಊಡೆ ಪಾಡು ಎಂಚಿನ ಪಾಡು ಪಾಡಿ ಕುತ್ತೈತೆಜ್ಜಿ ಕುಳ್ಳಿರ ಇಲ್ಲಿಜ್ಜಿ ಬಲ್ಲಿಗೆ ನುಪ್ಪುಜ್ಜಿ ಅಂಚಿಂಚಿ ಬೋಂದುಲ ದಾದ ಮಲ್ಪು. ನಿನ್ನ ಕುಟುಂಬ ಸುದ್ದಿ ಎನ್ನರ್ದ ಏನಲ್ಪ ನಿಕ್ಕಣ್ಣ ನಿಕ್ಕ ಪ್ರಯೋಜನ ನಿಕ್ಕದಾದ ಪ್ರಯೋಜನ. ಅವತ್ತೆ ಬಕ್ರ ಎಂಕಣ್ಣ ಭಟ್ರು ಬಾರ್ಕುಂಡು ಬಾರ್ಕುಂಡು. ಹಾ ಕೇಂದೆ ಕೇಂದೆ. ಕೇಂದ್ರ ಆರು ನಡೆ ಫೋನ್ ನಂಗೆ ಅವ್ರಿಗೆ ಗೂಡಾರ ಸ್ವಾಮಿ ಕೇಳು ಯಾರು ವಿಕ್ರಮೇ ಸ್ವಾಮಿ. ಸ್ವಾಮಿ ಯಾರು ಕೈ ಮುಗಿತೊಂಡೆ. ಕೈ ಮುಗಿತೊಂಡೆ. ಯಾರು ವಿಕ್ರಮೇ ಬಂತು. ವಿಕ್ರಮೇ ಯಾರು ನನ್ನಿಂದೆ. ಬಾರ್ಪುರ್ ಸೀಮೆ ಬಂದಾಗ ಇದು ಕುದಕ್ಕೆ ಇಡಯ್ಯ ಮಡಿವಂತೆ ಪ್ರಾಣ ಬಂಡ ಅವು ವಿಕ್ರಮ ಬಂದ್ರೆ ಬಂದಿದ್ದು ನುಪ್ಪು ಕೊರ್ಪರಿಗೆ ತಲೆದು ಎಣ್ಣೆ ಕೊರ್ಪರಿಗೆ ತುತ್ತಣ್ಣು ಕೊರ್ಪರಿಗೆ ಎಲ್ಲಿ ಕೊರ್ಪರಿಗೆ ದೇವರ ಕಥ ನರಮಣಿ ಮಾತೆಲ್ಲ ಪುಗರಂದುಲಾರಯ್ಯ. ಅಂಚೆ ಕೇಳಿದು ಇಂಕ್ಲ ಭತ್ತ ಇಂಕ್ಲ ಜೀವನಡು ಜೀಗುಜ್ಜೆ ಜಿಗುಪ್ಸ ಜಿಗುಪ್ಸೆ ಬರ್ತದೆ. ಆ ಕರಗ ಇಂಕ್ಲೆ ಕುಳಿಯರು ಇಲ್ಲಿಜ್ಜಿ ಇಲ್ಲಿಜ್ಜಿ. ಅಯ್ಯ ದೇವರೇ ಸ್ವಾಮಿ ಭಟ್ರೆ ಇದೇ ಕಾಪುಡಕ್ಕೆ ಊಟ ಪುಟ್ಟರೆ ಅಯ್ಯ. ಇಲ್ಲಿಜ್ಜಿ ಇಲ್ಲಿಜ್ಜಿ. ಪೋಯ್ ಪೋಯ್ ಸ್ವಾಮಿ. ನಿಗಂಟಿ ದಾದ ಭಟ್ರೆ. ಮದುವೆ ಮದುವೆ. ಮದುವೆ ಏಕಾತು ಏಕಾತು. ಅದು ಮದುವೆ ಆಗ್ತದೆ. ಏತು ಏತುಕೊಂಡು ಬಾಡೈ. ಮುಪ್ಪವರ ಮುಪ್ಪ ಮುಪ್ಪ ಕೊರಡು ವರಾಣಿ ಮುಪ್ಪವರನ್ ಕೊರಡು. ವರಾಣಿ ಕೊಡ್ತ ಹತ್ತು ವರಾಣಿ ಕೊಡ್ತಾನೆ ಮುಪ್ಪ ವರಾಣಿ. ಕೊರಡು ಸಂದವು ಮುಂದೆ ದಾಲ ಪಾಪದ ಗುದ್ದು ಬಿದ್ದು ದಾವಣ ಜಾಗೃತೆ. ಎಲ್ಲ ಏತು ಗೊತ್ತು. ಎಲ್ಲ ಯಾರಿದ್ದಿ ಎಂಕೆಲ್ಲ ದೇವಸ್ಥಾನದ ಸತ್ಯ ನಾನು ಇಟ್ಟಿದ್ದಾರೆ ಅವರಿಗೆ ಸಾವಿರ ಇದು ನನಗೆ ಬಿಡಾರ. ಸಾವಿರ ಮುತ್ತಾರ ತಿಕ್ಕಿಂಡು. ಮುತ್ತಾರ ತಿಕ್ಕಿಂಡು. ಇರು ಮದುವೆ ಆತನ ಬಂದ ಹೋಗಿ ಮದುವೆ ಆತೀನಿ ನನಗೆ. ಅಂದ ನಂಜುಂಡ. ಓ. ಮದಿಮೆ ಆತಿಜಿ ಬಂಡ ಬುಡಾರ ತಿಕ್ಕುಂಡಯ್ಯ. ಆ ಹೌದಂತ ಬುಡಾರ ತಿಕ್ಕುಂಡ. ಆಹಾ. ಸಾಧಾರಣ. ಬುಡದಿ ಓಡು. ಬುಡದಿ ಉಂಡು. ಬುಡದಿ ಏಪ ಬಡಗಿ. ಏಪ ಬಡಗಿ? ಎಲ್ಲ ಒರಂಬರಗಳಿಗೆ ಗತ. ಒರಂಬರಗಳಿಗೆ. ಬುಡದಿ ತಯಾರು ಮಾಡ್ತಾರೆ. ಅವೆಂಚೆ ಬುಡದಿ ತಯಾರು ಮಾಡ್ಕೊಂಡು. ಎಲ್ಲೊಟ್ಟಿಗೆ ಕೈಯನ್ನೊಟ್ಟಿಗೆ ಬಂದ. ಮಾತ್ರ ನಿರೀಕ್ಷೆ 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 ವಿಕ್ರಮಣ ಪುಡಿದ ತೂಗೋಡು ಬಂದದ್ದು. ಎಲ್ಲ ಒರಂಬರಗಳಿಗೆ ತಯಾರು ಮಾಡ್ತಾರೆ. ಒರಂಬರಕ್ಕೆ ತಯಾರು ಮಾಡ್ತಾರೆ. ಯಾರು ಯುದ್ಧದವ್ರ ಯಾರು ದೂರ. ಪೂಜೆ ಪಣ್ಣ ನೆನಪು ಬರ್ತದೆ. ಎಲ್ಲ ಒರ್ಮರೆಗಳಿಗೆ ಬಲ್ಲೆ ಅವಳು ಸಾವಿತ್ರಿ ಕೆಪ್ಪೇರು ಬಂದಿದ್ದು ಬರ್ತದೆ. ಬಿಡರದ ಬಗ್ಗೆ ಕೂಡ ಪಂಚೇರತ್ತ ಭಟ್ರು? ಬಂತೇನೆ ಬಂತೇನೆ ಬಂತೇನೆ. ನಿತ್ಯ ಸಂಸಾರಿ. ನಿತ್ಯ ಸಂಸಾರಿ ಮಾತ್ರ. ತಿಂಗಳು ತಿಂಗಳು ಕೊರೋಡೆ ಮಧ್ಯಾಹ್ನ ಕಲ್ಲ ಕೊರಡು. ಬುಡರೆ ಎತ್ತಲು ಉಂಟು ಕೊರಲಿ ಅಣ್ಣದಾನೆ ಆರ್ ಪಂತಿಲ್ಲ ಕಣ್ಣು ನಡಪೋಡು. ಹಾ ಅಂದ್ ಎಂತ ನಿತ್ಯ ಸಂಸಾರಿ. ಹಾ ಮದಿಮೆ ಆತ ಮದಿಮೆ ಆತ ನಾಡ ನಿನ್ನ ಬೊಡಿದಿ ಕೊಡು. ಅಯ್ಯೋ ದಾನೆ ವಿಷಯ ದಾದಕ್ಕೆ ಏವರು ಏನು ದಾನೆ ಎಲ್ಲ ಬುಡಿಕಿನ ನೆತ್ತೊಂದು ಮಲ್ಲಕ್ಲಾಡಿಗೆ ಓಯ್ ಗುಡಾರ ಕೇಳಿಯಾರೆ. ಅವ್ರು ಕೇಳಿದ್ರೆ ಪೋನಾಗ ದಾನೆ ಬಂಡಿ ಇಕ್ಕ ಕೊರ್ಪುನ ಗುಡಾರ ಇಚ್ಚಿಂದು ಪಂಡೇರು. ಸರಿ. ಅಂಚನೆ ರಡ್ಡು ಮೂಜಿ ಕೋಡಿಗೆ ಪೋದಾನಾಗ ಆರು ಪಂಡಾರು ಸ್ವಾಮಿ ನಾನೇ ಒಟ್ಟಿಗೆ ಬರ್ಪುಜಿ ರಾಚಿಗೆಟ್ಟಿನ ಸಾಧ್ಯಜ್ಜಿ ಇಂಕ್ ಗುಡಾರ ತಿಕ್ಕಂದು ಯಾರು ಮೂರೇ ಸಾಹಿತ್ಯ ಪಂಡಾರು. ಅಲ್ಮಾರಿ ಅಂತ ಅಂದು ಅಂಚಾದ ಈಡೇ ಬತ್ತೆ ಓಲ ಬರತ್ತ ಮೊದಲು ಕ್ರೋದಲ್ಲ ಅಂಚಿಗೆ ಮರತ ಮುದ್ದೆ ಗುಡರ ತಿಕ್ಕಿ ಬುಕ್ಕ ಪೂರ ದುಂಬು ಪಣ ಪೂರ್ಣ ತುಕ್ಕ ಒಂದು ಇಂಕೊರ ತೂ ಓಡತ್ತಲೆ. ಊರಂದು ಆ ನಡ್ಚೇರಿ ಬಪ್ಪುಣಲ ಅತ್ತಿ ಆಡಪ್ಪೆ ದಾನೆ ಒಂದು ಮೂರು ನಾನ ಬೇಕೆಲ್ಲ ಬಜಿರುಳ್ಳೆಲ್ಲ ಮನೆ ಬುಡರ ಎತ್ತರ ಉಂಟು ಐಟ್ ಉಪ್ಪು ನೀರು ಒಂಜಿ ಮಾತ್ರ ಬಾಕಿ ಉಂಟು. ಒಂಜಿ ಪೋತು ಒಂಜಿ ಖಾಲಿ. ಒಂಜಿ ಖಾಲಿ ಆಗ್ತದೆ. ಹಾ ಅಂಚ ಇತ ಬೈದ ಇದ ಆಂಡ ದಾದ ಮಾಡ್ತಾರೆ ಬಡವರಿನ ಏರ್ಲಕ್ಕೆ ಕಡೆಗಣಿಸ ಮಾತೆಲ್ಲ ಕಡೆಗಣಿಸ ಶ್ರೀಮಂತಿಗೆ ಎತ್ತದಾಡ ಅಕ್ಕನೊಟ್ಟಿಗೆ ಹೋಗರೆ ನಾಲ್ಕು ಜನಕ್ಕೂ ಉಪ್ಪೇರು. ಓಹೋ ಬಡವರೊಟ್ಟಿಗೆ ತಿಳಿಯ ಗಂಜಿ ಬದುಕುಡ ಕಪ್ಪೆ ಪಾಪದ ಮಗ ತಿನ್ನಿರ ಬೇಲೆಜ್ಜಿ ತಿನ್ನಿರ ನುಪ್ಪಿಜ್ಜಿ ಇಂಚನೆ ತಿರುಗಿ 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 ತಿರುಗಿದು ಬಣ್ಣಗ ಬಾರ್ ಕುರ್ಸಿ ಕಡೆಗೆ ಬತ್ತನಾಗ ಪೂರ ವಿಷಯ ಗೊತ್ತಾಗ ಊನಾಗನೆ ಅರ್ಥ ಬಚ್ಚಿದು ಗೊತ್ತಾ ಬಚ್ಚಿದು ಪೋತೆ ಪಾಡಿ ಸುತ್ತಲಿ ತಲೆ ಇಜ್ಜಿ ಐಕ್ ಬಾಡಾದು ಎನ್ನ ಕಷ್ಟನು ಇಕ್ಲಾಲ ಅರ್ಥ ಮಾಡ್ತಾರು. ಐಕೆ ಪನ್ಪಿನಿ ಬೆಂದುದು ಮಂತೆ ಮಂತು ದಿವೋಡು. ಅಡಿ ಗಟ್ಟಿ ಅಂಡತ್ತ ನಿಕ್ಕು ಬದಿಕೆರೆ ಸಾಧ್ಯ ಆಂಡ. ದಾನ ಮಲ್ಪುಡು ಎಲ್ಲಿ ಇಪ್ಪುನಗ ಜೋಕುಲಾಟಿಗೆ ಆಂಡ್ ಜೋಕುಲಾಟಿಗೆ ಆಡ್ದಾಂಡ ಮಲ್ಲಾನಗ ತಿದ್ದದು ದುಂಬು ಸಾದಿ ಕೊಡ ಹಿರಿಯಕ್ಲೇನ ಅಪ್ಪೆ ಅಮ್ಮೆ ಬೋಡಿಗೆ ಸರಿ ಆಕ್ಲೇನ ಎಲ್ಲಿ ಇಪ್ಪುನನೆ ಕಲೆ ಉಂಡೆ ಹಾ. ಆ ಪೊರ್ತುಡು ಇಂಕ್ ದಾ ದಿಕ್ಕದ ಶಕ್ತಿ ಇಂಚನೇ ತಿರ್ಗಿ ತಿರ್ಗಿದ್ದು ಪಾಪ ಏನಾಲ ಗುರ್ಲೈನ್ ಜೀವನ ಮಾಡ್ತದೆ ನಿನ್ನನ್ ತೂನಗಂತ ತೂದಿಜತ್ತೆ వచ్చి ఆండ ಹಾ. ಆಂಡಲ್ಲಿ ಪುಟಾರ ಅವು ಜೀವದ ಪುಣ್ಣ ಅನ್ಕೊಂಡು ಕಟ್ಟೋಳಪ್ಪೆ ಅತ್ತೆ. ಅಲ್ಲಿಂದ ತೂಡು ಉಂಟು ತೂವಡ? ತೂವಂದೆ ಪುಡರ ಕರ್ಕೋಲ್ ಕೊಡಿಯರ ಹಾಕುಜಪ್ಪ ಓ ಕೂಸೋ ಎನ್ನ ಪುಡದಿ ಬರ ಆಹು ಆಹು, ದೇಶದಲ್ಲಿರುವಂತಹ ಉಗ್ರಗಾಮಿಗಳೇ, ಲಾಭ ನಷ್ಟ ದಕ್ಕಿತೋ ಸಚಿವೆ. ದೇಶ ನಷ್ಟ ಮಾತ್ರ ಈ ಸಣ್ಣವನ ಗೊತ್ತಾಯ್ತಿದೆ? ಭಾಷೆ ಇಷ್ಟಾಲೆ ಹೋಯ್ತೀನಿ. ಸುಡು ದೀಪ ಹೆಚ್ಚಿನ ಮಾಡ್ತಾರೆ, ಏಳು ಮಾಡ್ತಾರೆ, ಎರಡು ಮಾಡ್ತಾರೆ. ಏಳು ಮಾಡ್ತಾರೆ, ಹೆಚ್ಚಿನ ಎರಡು ಮಾಡ್ತಾರೆ. ಎಲ್ಲ ಸರಿಯಾದ ಬರೋದು ಗೊತ್ತಿದ್ದ ಅಂದ್ರೆ? ಒಟ್ಟಾರೆ ಕುಪ್ಪಟ್ಟು ಕಟ್ಟೋದು ಮಾಡ್ತಾರೆ. ನೀವು ಎರಡು ಮಾತಾಡಿ. ಎರಡು ಮಾತಾಡಿ. ಎರಡು ಮಾತಾಡಿ. ಮರ್ಯಾದಿ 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 ಮರ್ಯಾದಿ. ಇಂದುಲಾ ನಿನ್ನ ಬೋಡಿದ್ಯಾ? ಇಂದುಲಾ ಏ, ಕೊಟ್ಟಚ್ಚಿ. ತಾನೆ ಅವು ನಮೂನೆ ಹಾಕುನು. ಮೋಲ್ದಾನೆ ಇಂಚ ಮಾತ್ರ. ಮೊನ್ನೆ ನೂತಿಂದ ಹಾಕುದಿ. ಇಂದುಲಾ ಬಡಿದಿ ಒಳ್ಳೆ ಕಲ್ಲಾಡ್ತಾರೆ ಗೊಂಬೆ. ಅಂಚತ್ತಪ್ಪ, ಇಂದುಲಾ ನೀತು ಕೊರ್ಲುದ ಬೋಡಿದ್ಯಾ? ಅಂದಪ್ಪ. ಡೈರಿ ಬಂಡಿಂದಾಂಡ ಯಾನ್ ಕೇಂದೆ ರಂಬೆ ಊರ್ವಶಿ ಮೇನಕೆ ಪುರಮಮ್ಮ ಕಾಡೆ ತಟ್ಟು. ಆ ಈ ಮುಖಾನ ನಾನು ಮಿತ್ತು ಅಡಿ ಮುಟ್ಪಾಲ್ ಮಿತ್ತು. ಅವ ಈತು ಕೊರ್ಲುದ ಐತುಲ ಕೊರ್ಲುದ ಅಲ್ಲಲ್ಲಿ ಹಾ. ಮನ್ಮಥನ ಬಡಿದಿ ಆ ರತಿ ಅದೇ ಅಲೇನು. ಈ ರನ್ ಮಾಡ್ತೆ ಯಾನು? ಹಾ. ಮತ್ತೆ ನಿನ್ನ ಅಮ್ಮಿ ಬಗೆ. ಮನ್ಮತೆ. ಮನ್ಮತೆ. ಹಾ. ಯಾನು ರತಿಗೆ. ಆಹಾ, ಒಳ್ಳೆ. ಎಂತ ತೋಜೆ? ಆ, ಕೊರ್ಲುದ ಈಗ ಪೊನ್ನುಲು ಮುಟ್ಟು ನಾಪುಜಿ. ಅತ್ತೆ ನಿಕ್ಕು ಹೋಲು ತಿಕ್ಕಿ ನಿಂದು. ಏ ಮದುವೆ ಚೇರ ಪಡಿಯ. ಇಂದು ಊರು ತಿಕ್ಕಿನ ದಿಕ್ಕು ದಿಕ್ಕು. ಅಂಚತ್ತೆ ನಿಖಿಲದಲ್ಲ. ಈಗ ದಾಂಪತ್ಯ ಪ್ರೇಮ ಪ್ರಕರಣ ಪಡಿಯ. ಹಾ. ಇಂದೆ ಬೇರೆ ಯಾನೆ ಒಂಜಿಲ್ಲ ಪೆತ್ತೆ ತುಳಂದಿತ್ತೆ ನೀರು ಹೋಯ್ತಂದು ಕೊಡಪನ್ನೋಡು ನೀರು ಹೋಯ್ತಂದಿತ್ತೆ ಹೋಯ್ತಂದು ಪುನಗ ಕೊಡಪನ್ನೋಡು ನೀರು ಹೋಯ್ಪುನಗ ಬೇರೆ ಕಣ್ಣಿಡು ನೆಲ್ಪುನೆ ಲೆತ್ತದು ಲೆಪ್ಪುನೆ ನೋಡ. ಎಂಚ? ಇದು ಕೆಂಗಣ್ಣ. ಹಾ ಹಾ. ಅದಕ್ಕೆ ಹೆಂಗನ್ನು ಗೊತ್ತಿದ್ದಿಲ್ಲ. ಹಾ, ಲೆಪ್ಪುನೆ. ಹಾ. ಲೆತ್ತಿದ್ದೆ ಮಾತಾಡಕ್ಕೆ ತಾನಿಗೆ. ಹಾ. ಅದೇ ಅದೇ ಮಾತಾಡ. ರಾತ್ರಿ ಇಲ್ಲ ಅಡಿಗೆ ಬರೀ. ರಾತ್ರಿ ಇಲ್ಲ ಹೋಗ್ಪುಣೆ. ಮತ್ತು ಕಣ್ಣಿಗೆ ನೆಲ್ಪುನೆ. ಈದಾದ ಮಾಡಿ ಅಲ್ಪ. ಯಾರು ಬಾಡಿನಿ ತೇಜಿನಿ. ನೋಡಿ. ಗೋಲಿ ವಾಡಿ ನೀರಲ್ಲಿ ಬಜತ್ತಿನ ಗೋಲಿ. ಹೌದಾ, ಹೇಗೆ ಗೋಣಿ ಬಾಡ್ಗಿ? ಇದರ ಹೂ ಬಿಟ್ಟಾರೆ. ಹಾ. ಹೂ ಬಿಟ್ಟಾರೆ. ಹಾ ಹಾ. ಗೋಲಿಯರ ಬಗ್ಗೆ ಇರೋದು. ಅಂಚ. ಹಾ. ಆವಡು. ಹಾ. ಬಾರಿ ಪೊರ್ಲಾಂಡ್. ಹಾ. ಇದು ಏತು ವರ್ಷ ದುಂಬುದ ಕತೆ, ಏತು ವರ್ಷ ದುಂಬೇ. ಅವು ಭಾರಿ ದುಂಬುದ. ಹಾ. ಅಪ್ಪೆ వాళ్ళు ಮಂಕನೆ చెప్పుడంట. ಹಾ. వాళ్ళ కూలిడు నాలుగు గడి తారే. ಅಂದ ಅಂಚಂಡ ನಿನ್ನೊಂದು ಖರ್ಚು ಬರಿಂಡ ಅತ್ತ ನನ್ನ ಪೆರದನ ಕನ್ನ ಅವಳು. ತೆರಪಿನಾರು. ಹಾ. ಪೆರಡಾರು. ಓಹೋ, ಆವಡ್. ಹಾ. ಅಂಡ ಮತ್ತೆ ತೂನಾಗ ಆಲೊಂದು ಪಾತೆರ ಪನ್ಪಲತ್ತೆ, ದೆಪ್ಪೊಡ ದೆಪ್ಪೊಡ ಅಂದು. అలా సావు అలా పడుతుంది హెచ్చిన పడుతుంది హెచ్చిన పడుతుంది భాష తిరిగి హెచ్చిన మాత్రమే. ಅಲ್ಲಯ್ಯ. ಅವು ದುಂಬುದ ಮದುವೆ ಪ್ರಕರಣ ಗುಡಾರ ಪರೋಣ ಅದೇ. ಓಹೋ, ಕೊಡೋರ ಐದು ದೆಪ್ಪೊಡ. ಇದು ಮರ್ಯಾದೆ ಪೋಡ ಮರ್ಯಾದೆ ಪೋಡ. ಆವಡ್. ಹಾ. ಬುಡರತ್ತ ಸರ್ಪೋಲ್ ನಿಕ್ನ ಕೈಕು ಕೊರ್ಪೆ. ಹಾ. ಇಂಚೆ ಗಲಾಟೆ ಮಂತೊಂದು ಪೆರ ಬಂದೆ. ಇಜ್ಜಪ್ಪ ಇಜ್ಜೆ. ಸಂಸಾರ ಕಂಡಂದಾಂಡ ಹಾ. ಒಂಜಿ ಓಡ ಎತ್ತಿಲಕ್ಕ. ಅಂದ ಅಂದ. ಹಾ ಹಾ. ಆ ಓಡೋಡು ಕಡೆ ಮುಟ್ಟೆ ಎತ್ತೋಡು ಮತ್ತೆ. ಹೌದು. ಓಡೋಡು. ಹಾ. ಆರು ಒಟ್ಟಿನ. ತರ್ಕೋಲ್ ಕೊರ್ಪೆ, ಜಾಗ್ರತೆ. ಹೌದು. ಈ ಮಾಯೆಯೊಳಗೆಲ್ಲ ಪೂಜಾ ಪುಳ್ಳಗುಲಾಬಿ. ಈ ಅಪಾನ. ಎಂಚಿನ ಮುಖೇಶ್ ಎಂಚಿನ ದೆಪ್ಪುನ ಎನ್ನ ಬಂಗಾರ ತಮ್ಮ ಎನ್ನ ಚಿನ್ನ ತಮ್ಮ ಚಿನ್ನ ಪ್ರೀತಿ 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 ಬುಡ್ಡಾರ ತಿಕ್ಕೊಂಡು ತಿಕ್ಕೊಂಡು ವಲ್ಲಭ ಅಟಿಲ ಅಟಿಲಿ ಬರ್ಪಡು ಬರ್ಪಡೆ ಕಂಡರಿಂದ ಅಟಿಲು ಬರ್ಪಡೆ ಬಡಿದ ಗುಲಾಬಿ ಅಲ್ಲೆಪ್ಪ ಅಟಿಲು ಬರ್ಬು ಮರ್ಯಾದೆ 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 ಪಾಂಡೇಶ್ವರ ಪಾಂಡೇಶ್ವರ ಮಂಗಳ ರಾಮೇಶ್ವರ ಈಗ ಕಣ್ಣಪುರ ಈಗ ಬೇರೆ ಬೇರೆ ಸ್ವಂತ ಕುಳಿತಾರೆ ಯಾರು ಕುಟ್ಟಕ್ಕೆ ಮರ್ಯಾದೆ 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 ಚಪಾತಿ ದೇವ ಪತಿದೇವ ಮರ್ಯಾದೆ ಮರ್ಯಾದೆ ಕೂಸು ಬೀಟಾರಂಜಿ ತಿಕ್ಕಿಂಡಿ ಮೀಸೆಂಜಿ ಬೊಗ್ಗಾಗ ಸರಿವೆಂಜ ಬೊಗ್ಗಡು ಆಲೋಚನೆ ಮಾಡ್ತದೆ ಬಲವೈ ತುಳುನಾಡು ಸಿರಿದೇವಿ ತುಲಯೋ ಓ ಕಲೆದಿಂದಿ ಐಸಿರದ ಪುಲ್ಲುಯ ಓ ಕಲೆದಿಂದಿ ಐಸಿರದ ಪುಲ್ಲುಯ ಓ ಕಲೆದಿಂದಿ ಐಸಿರದ ಪುಲ್ಲುಯ ಮನೆಕಟ್ಟ ಬಯಲು ಮನೆಕಟ್ಟ ಬಯಲು ಆ ಬುಲಬರ್ತಿ ಬಂಡೆ ಬದಿ ಕೊಲ್ಲಯ ಆ ಬುಲಬರ್ತಿ ಬಂಡೆ ಬದಿ ಕೊಲ್ಲಯ ತುಳಾಡ ಸಿರಿದೇವಿ ಪೂಲಯೋ ಕಲಿನಾಗ ಪೆಪ್ಪೆರನ ಬೂಳೆಯ ಕಲಿನಾಗ ಪೆಪ್ಪೆರೆ ಕಲಿನಾಗ ಪೆಪ್ಪೆರೆ ಕಲಿನಾಗ ಪೆಪ್ಪೆರನ ಬೂಡುಯ ಆ ಬಿಳೆ ಇತ್ತಿ ದೇವಿಯನ್ನ ಮಾಡೋಯ ಆ ಬಿಳೆ ಇತ್ತಿ ದೇವಿಯನ್ನ ಮಾಡೋಯ ಕಲಿನಾಗ ಪೆಪ್ಪೆರನ ಬೂಡುಯ ಕಲಿನಾಗ ಪೆಪ್ಪೆರನ ಮನಸ್ಸಿಗೆ ಸಂತೋಷ. ಸುತ್ತು ಸುತ್ತು ಸುತ್ತಾಡು ಬಚ್ಚಿನ ಸುಬ್ಬ ತುಲೆಯ ನಮ್ಮ ಇವರು ತುಲೆಯ ಪರಶುರಾಮ ಮತ್ತು ತುಳುನಾಡು. ಈ ತುಳುನಾಡು ತುಯ ಬಂದಲ್ಲ ಪಚ್ಚೆ ಪಚ್ಚೆ ಸೀರೆ ತುತ್ತಿಲಕನೆ ಅನುಭವ ನೇರು ಭೂಮಿ ಅಪ್ಪನೆ ಪಚ್ಚೆ ಸೀರೆ ತುತ್ತುಂದೇರ ಅಂಚಿನ ಕೊಲ್ಲಿ ನಮ್ಮ ತುಳುನಾಡು ಉಂಡು. ಆತ ಮಾತ್ರತ್ತೆ ಅಮೃತಕ್ಕೆ ಸಮಾನ ಅಂಚಿನ ಗಾಳಿ ಬೀಜ ಉಂಡು. ಅವೇತು ಸುದಿಕ್ಲ ಬರುತ್ತಲ್ಲ ನಿಕ್ಕೆ ಕಾರಣ ಏನು? ಈ ಪ್ರಪಂಚಡೆ ತೋಜನ ಶಕ್ತಿ ಉಂಡು. ಆ ತೋಜನ ಶಕ್ತಿ ನಮ್ಮ ನಮ್ಮಂದ ಭಕ್ತ ದೇವಿರು ಬೇತೆ ಇಲ್ಲತ್ತೆ. ಆ ವಿಘ್ನ ನಿವಾರಕ ಹೆಂಚಿನ ಗಣಪತಿ ದೇವಿರು ಅಂದೆ ಅನ್ನ ಅನುಗ್ರಹ ಇತ್ತಿನ ಬಂದಾನ ನಮ್ಮ ಜೀವನ ಮತ್ತು ಕಷ್ಟ ಪೂರ ದೂರ ಆಪುಂಡು. ಏನು ಸ್ವಂತ ಮೆಗ್ಯತ್ತೆ ನಿನ್ನ ಗುಚ್ಚಿಳು ನಿನ್ನ ಇಲ್ಲಡಿಗೆ ಗುಡಾರಿಡು ನಕಲೆ ಆಂಡೆಲ ಈ ಇಲ್ಲ ಕೊಡ್ತುಡು ಏನು ನೀ ಮೂಕಿಡ ಅಕ್ಕ ಬಂದಲೆತ್ತ ಆ ಕೊಡ್ತು ನಿನ್ನ ಮೆಗ್ಗೆ ಬಂದಲೆತ್ತೆ ದಾಯ ಗೊತ್ತುಂಡ ಇಂಕಿಯಲ್ಲಿ ಮೆಗ್ಗೆನ ಕ್ಲಿಜ್ಜಿ ನಿಕ್ಕಿಯಲ್ಲಿ ಅಕ್ಕ ಕ್ಲಿಜ್ಜಿ ಸಂಬಂಧ 10 ಜನ ಬಂದಂಡ ನಮ್ಮಲ್ಲಂತ ಅಕ್ಕ ಮೆಗ್ಗೆ ಬಂದ್ರು ಸಂಬಂಧ ಬಂದ ಉಂಡಿಗೆ ಏಕಲ್ ಎನ್ನೊಟ್ಟಿಗೆ ನಕ್ಕುನಿ ಜೋಕಡಿಗೆ ಪೋಪುನಿ ಇಜ್ಜಿ ಅಕ್ಕ ಯಾನು ಇಂದು ದಿಕ್ಕುನಗ ದುಂಬು ಎನ್ನಗ ಒಟ್ಟಿಗೆ ಮತ್ತೊಂದು ಜಂಡಕ್ಕ ಬಪ್ಪನದು ಕೂಡ ಬಂದ್ಕುನು ಮಲ್ಲ ಬಂದಿದ್ದಾರೆ ನಾನು ಕೂಲಿ ಎದ್ದಿರಿ ಈ ಮಲ್ಲ ಕನಬಲ್ದ ತಂಗಿದಲ್ಲ ಕೊಲ್ಲ ಬಂದಿದ್ದು ಸಮಸ್ಯೆ ಮಲ್ಪುನ ಸುಬ್ಬ ನಿಕ್ಕೆ ಯಾನು ಏತು ಸಲ ಪಂಡೆ ನೇ ಪಾಡ್ದು ತಿರೋಚಿ ನೇ ಪಾಡ್ದು ತಿರೋಚಿ ಬಂದು ಈ ನೇ ಪಾಡ್ದು ನಿಂಚಿನೇ ಹಾಕು ಅಕ್ಕ ನೇ ಪಾಡ್ದು ತಿನ್ಕುನ ಕಡಿಮೆ ಮಾಡ್ತದೆ ಮಕ್ಕ ಇತ್ತ ಕೈ ಪಾಡ್ದು ತಿನ್ಕು ಅವ್ರ ಅಟ್ಟಲ ಒಂಜಿ ನೇಯ್ತಲ್ಲ ಕೈ ಪಾಡ ಕೋಪನ ಬಾಯಿಗೆ ಎತ್ತ ಏತು ಸಲ ಪಂಡೆ ನೇ ಪಾಡ್ತಿ ತಿರೋಚಿ ನೇ ಪಾಡ್ತಿ ನಿಂಚಿ ಬಂದು ದುಂಬು ಅಲ್ಪು ಬುಕ್ಕ ಅಪ್ಪ ಮಾತ್ರ ದುಡ್ಡು ಪೂರ ದಾದ ಪಣ ದಾದ ಅನ್ಕು ಅದಕ್ಕೆ ನೇಯ್ ತಿಂದ ಖಾಲಿ ಮಾಡ್ಕೊಂಡು ಅಂಚತ್ತು ಮಾತಲ್ಲ ಬೋಡನ ಆತು ತಿಂದುದು ಬುಕ್ಕ ಅಪ್ಪ ಎಲ್ಲ ಕೈ ಇಂಚಾಂಡ ಏರುಲ್ಲ ಅಂಚನ ಸುಬ್ಬ ತೂಲಗೆ ಇಲ್ಲದ ಬೇಲೆ ಮುಗಿತದೆ ಆಯ್ನಾತ ಬೇಗ ಮತ್ತೆ ದಯ ಗೊತ್ತನ ಈ ಮೂಲ ಕಾತೊಂದಪ್ಪ ಕಾತೊಂದಪ್ಪ ನಾನು ಏತು ಕೊಡ್ತಕ್ಕ ಕಾತೀನಿ ನಾನು ಕಾತದೆ ಕಾತದೆ ಪಚ್ಚೆಲಂಡಕ್ಕ ಸುಬ್ಬ ಇಲ್ಲದ ಬೇರೆ ಮುಗಿತು ಪುರ ಬರೋಡತ್ತ ಅಂಚೆ ಈತ ತಡಾಂಡೆ ತೂಲಗೆ ಬತ್ತಿನ ಕೊಡ್ತರು ಸೇರ್ದಾಡೆ ಇತ್ತೆ ಬತ್ತದಾಂಡೆ ಬತ್ತಿನ ಪುರ ನಮ್ಮ ದಾದ ಮಾಡ್ಕೊಂಡು ಹೂ ಅಂದಿಲ್ಲ ಗೊಬ್ಬು ಗೊಬ್ಬು ಅಂದು ಗೊಬ್ಬುನು ಈಗಲೊಂದು ಗೊಬ್ಬು ಗೊಬ್ಬುಡು ಹೂ ಗೊಬ್ಬು ಗೊಬ್ಬುನು ಹೂ ಅವು ಅಕ್ಕ ಇಂದು ಗೋಳಿ ಗೊಬ್ಬುಕನ ಗೋಳಿ பொண்ணு நேரில் கொப்பேரு எனக்கு ಗೊತ್ತು ಗೊಬ್ಬು ಗೊಪ್ಪೇರೆ ಗೋಲಿ ಗೊಬ್ಬುಕ ಶುಭ ಗೋಲಿ ಗೊಬ್ಬುಕ ಶುಭ ಅಂದ್ರೆ ಅವಿ ಆಂಜೋಕ್ಲಟಿ ಗೊಬ್ಬು ಎನ್ನಟಿ ಗೊಬ್ಬು ನೋಡ್ಚಿ ಎಂಕ್ ಗೊತ್ತು பொண்ணு ಜೋಗುలు ಗೊಬ್ಬುನ ಗೊಬ್ಬೆ ಬೇಕೆ ಅಪ್ಪ ಬೇತೆ ಅಂದ ಸುಬ್ಬ ಅವನಿಗೆ ಕಲ್ಲು ಬಾರ್ದು ಉಂಟಬಿಲ್ಲ ಅವು ಮುರನಿ ಗೊಬ್ಬಿನತ್ತ ಗೊಬ್ಬಿನ ಗೊಬ್ಬು ಗೊಬ್ಬುನ ಬಚ್ಚಿ ಇನ್ನು ಬೇತೆ ಗೊಬ್ಬು ಗೊಬ್ಬುಗ ಕಣ್ಣ ಮುಚ್ಚಲ ಗೊಬ್ಬುಗನ ಆವಾಗ ಇತ್ತ ಸುರು ಕಣ್ಣು ಮುಚ್ಚಲು ಅಕ್ಕ ಸುರುಕುಯೇ ಕಣ್ಣು ಮುಚ್ಚು ಕಾತೊಂದಿಲ್ಲ ನಾನು ಯಾ ನೇಪ ಕಣ್ಣು ಮುಚ್ಚಲು ಆವಡ ಕಣ್ಣು ಮುಚ್ಚಲು ಗೊಬ್ಬುಗತ್ತ ಯಾನ್ ಕಣ್ಣು ಮುಚ್ಚುವ ಈ ತೆಗೆದುಕೊಳ್ಳೋಡು ಗೊತ್ತಣ್ಣ ಸುಬ್ಬ ತೆಗೆದುಕೊಳ್ಳೇನೆಯಾ ಓ ಸುಬ್ಬ ಸ್ವರನೇ ಕೇಳಿச்சு ಬಹುಶಃ ಆ ಒಂದು ಸ್ವರ ಕೇಳೋದು ದೂರ ಓಲೆ ತೆಗೆದುಕೊಂಡು ಸುಬ್ಬ ದೂರ ಕೋಚಿ ಬಂತೆ ದೂರ ಓ ಸುಬ್ಬ ಕಲ್ವಿ ತಿಕ್ಕಿ ಬರ ಈ ಗೊಬ್ಬನ ಬಚ್ಚಿ ನಮ್ಮ ಬಲಿಪುರ ಗೊಬ್ಬು ಗೊಬ್ಬುಗನ ತುಲೆಗೆ ಅವರೊಂದು ಕೇರಿಡು ಒಂದು ಕುಕ್ಕುದ ಮರ ಉಂಟು ಸುರಪೋದು ಏರ ಕುಕ್ಕುದ ಮರ ಮುಟ್ಟುವರ ಅಕ್ಲ ಗೆಂದಿಲ್ಲ ಗೊತ್ತಾಡ ಈ ಗೆಲ್ತ ಮಿತಿ ಕಾದು ಅಂದೆ ಯಾನು ಒಂಜಿ ರಟ್ಟು ಮೂಚಿ ಪನ್ಪೆ ಮೂಜಿ ಪಂದ್ಯಕ್ಕೆ ಬಲಿ ಕೊಡು ಗೊತ್ತಾಡ ಇದು ಬಲಿ ಪರೀಕ್ಷೆ ಗೊತ್ತಾಡ ಸುಬ್ಬ ಒಂಜಿ ರಡ್ಡು ಅವು ಮೂವ್ ಮಾಡ್ತಾರೆ ಬಂದೆ ಯಾರು ಮೂಜಿ ಪಂತಿಸಿ ಈ ದುಂಬೆ ಬರ್ತೊಂದಿಲ್ಲ ಕುಂತು ಒಂಜಿ ರಡ್ಡು ತುಳುನಾಡ ಸಿರಿದೇವಿ ಪುಲ್ಲಯೋ ಆಕಲದಿಂದಿ ಗಟ್ಟಿರದ ಪುಲ್ಲಯೋ ಆಕಲದಿಂದಿ ಗಟ್ಟಿರದ ಪುಲ್ಲಯೋ ಕೋಣನಂತೆ ಉಲ್ಲ ಸುತ್ತಲೇ ತಾನೇ ಭರತಂಡೆ ಯಾವುದು ಎಂಗೇನ ಬುದ್ಧಿ ಬಂದಿರಬಹುದು ಆ ನರಳ ರೊಟ್ಟಿ ಮೊಬೈಲ್ ಕೊಂಡ ಇವರಿಗೆ ಮಾನ ಮರ್ಯಾದೆ ಬಂದದ್ದು ಬೋರ್ಡು ಗೊತ್ತಾಗುತ್ತಾ ಬಾಯಿನ ಬಂದ ಕೇಳಿದ್ದೀನಿ ಅಮ್ಮ ಮರಳಿ ಬೋಲ್ ಬರ್ತದೆ ಮರಳಿ ದುಂಬು ದುಂಬು ಕಲ್ಪಿ ಊರು ಬೇಲೆ ಮತ್ತು ಬೈದೆ ತಮ್ಮ ಇನ್ನೊಂದು ಬಾಯಿಡು ಬಂದು ಕಿಲತ್ತು ಅವಳು ಏತು ಬೇಲೆ ಕುಡ್ದು ನಿಕ್ಕು ಬೇಲೆ ಮತ್ತು ಬೈದೆ ಇಂಚಿನ ಬೇಲೆ ಬರ್ತದೆ ಹೋಗ್ಬೇಡಿ. ನಿಕ್ಕು ಅಮ್ಮ ದಾನೆಂದರೆ ತುಯ್ಯರಿ ರಾಯಕ ವೈದ್ಯನ ಪೊಣ್ಣು ಇನ್ನ ಮಗನ್ ತುಯ್ಯರ ಅನ್ನೇರೆ ಒಂಚೂರು ಯೋಚನೆ ಮಾಡ್ಕೊಡು ಎನ್ನ ಜಾತಿ ಹೂವು ಎನ್ನ ಜಾತಿ ಹೂವು ಅಂದ ಎಲ್ಲಿದ್ದ ದಿನಕ್ಕೆ ಮೋರು ಪ್ರಾಯ ಬತ್ತಿನ ಪೊಣ್ಣು ಗೊಬ್ಬೆಯಲ್ಲಿಂದಾಂಡ ಊರ್ದ ಜನಕರು ಇಂಚಿನ ಬಂದ್ವಿರಿ ಎಲ್ಲ ಪಕ್ಕೊಂದಿಲ್ಲಡೆ ಮದ್ವೆ ಆದ ಗೋಪಿನ ಪೊಣ್ಣು ಒಂದು ಯೋಚನೆ ಬರ್ಚಮಲೆಗೆ ದೊಡ್ಡದ ಬಾಯಿ ಕಟ್ಟಲು ಸಾಧ್ಯ ಹಾ ಹ್ಮ್ ಓಹೋ ಈ ಕೊಂದು ಪೊಕ್ಕಡಿಲ ನೆರ್ಪುನತ್ತಾನೆ ಯಾನ್ ಪಕ್ಕಡೆಗೆ ನೆರ್ಪಿನಿ ಅಪ್ಪಯ್ಯ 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 ತಾನೆ ಆಯ್ತಲ್ಲ ಅಪ್ಪಯ್ಯ ಆ ಕೊಂಜು ಪೊಕ್ಕಡೆ ನೆರ್ಪುನಪ್ಪಯ್ಯ ಅತ್ತದು ನೋಪುನು ಅಂದು ಅಪ್ಪಯ್ಯ ಒಂಜೀ ತುಂಡೆ ಒಳಗಿಂಗಿದ್ದು ಸರಿ ಬಂದಿದ್ದಿಂಜಲಿ ಮೂರು ಬತ್ತದ ರಾವಣ ಅಮ್ಮ ನಾನೇ ಅತ್ತಿಲ್ಲ ಆಗ್ತದೆ ಏನಮ್ಮ ಇದು ಪೊರ್ಲತ್ತೆ ಓದೇರ ತಿಳಿಪುಲಮ್ಮ ತೆಲಿಪುನಿ ಬೋಡದಿಕ್ಕು ದಾನೆ ಅಲೆ ಬುದ್ಧಿ ಬಂದ್ಪಿನತ್ತು ಆಯ್ತು ಚೂರು ಬುದ್ಧಿ ಬಂದೆ ಅಂದಪ್ಪ ಎನ್ನಕ್ಕನೆ ನಾನ ದಾನೆ ಅಂದ್ರೆ ಕೊಟ್ಟ ತುಯ್ಯರ ತುಯ್ಯರ ಇದು ಹಾ ಓಹೋ ಅಂಚ ಹಾ ಚುಚ್ಚು ನನಗೆ ಬುದ್ಧಿ ದಾನೆ ಹಾ ಹ್ಮ್ ಅಪ್ಪಯ್ಯ ಯಾನೆ ಅಂತ ಮಾತ್ರ ತುತ್ತು ತಪ್ಪಯ್ಯ ಕೆಲವು ಜನಕ್ಕೆ ಮಾತ್ರ ತುತ್ತು ಅಪ್ಪಯ್ಯ ಅಪ್ಪನ ಪುಕ್ಕಡಿ ಅಪ್ಪಯ್ಯ ಅಪ್ಪಯ್ಯ ಅನ್ನಲೆ ನೀರೇ ಗೋಪಿನಾಗ್ತದೆ ಈ ತೌಟದ ಗೋಣಿಲ್ಲ ತುಂಬದು ಬೋಲೆ ಅಪ್ಪಯ್ಯ ನನ್ನಲ್ಲಿ ತೌಡು ಗೋಣಿ ಬನ್ನಿ ಯಾನ್ ತೌಡು ಗೋಣಿ ಅಪ್ಪಯ್ಯ ಉಡನಿ ಈ ಕೊಂದು ಬಂಬುನು ಈ ಗಣಪತಿ ಲೆಕ್ಕೊಲ್ಲ ಈ ನಡಪುನದ ಭೂಮಿಯೇ ಅದುರುಂಡು ಬಂದದ್ದು ಪುಕ್ಕದಾಯ ಕೊಂದು ಬನ್ನಿ ಅಂತ ಈ ಮನ್ಮತೆ ಈ ಮನ್ಮತೆ ಓಕೆ ಅಷ್ಟೇ ಸಾವಿತ್ರಿ ತುಂಬದು ಗೋಪುರ ಮರ್ಲಿ ಈ ಮರ್ಲಿ ಗುಂಡ ಓಡೇಡು ಬಾಯಿ ಮಾಡಿ ಮಾರಿ ಸಂತಾನದೆ ಆಲೋಚನೆ ಮನ್ಪುನಿ ಅವತ್ತು ಇತ್ತಿನಡೆ ಮೇಲಕ್ಕೆ ಕೂರ್ದು ಚುಚ್ಚೆರೆ ಬರ್ಪೆತ್ತ ಮರ್ಲಿ ಮೇನ್ ಕುಂಟೆ ಇಂಕೂಲಿಗಾಲುಂಡ ಬೇರೆ ಇಂಚೆನೆ ಬುಡ್ರೆ ಬಲ್ಲಿಂಬೇನೆ ಮೇಗೊಂಜಿ ಸಾಲಿ ತೋಜವಡು ಏರೆದ್ದು ಇಂಚಿನ ಆಲೋಚನೆ ಮನ್ಪುನೆತ್ತು ಉಲ್ಲೆತ್ತ ವಿಕ್ರಮೈ ವಿಕ್ರಮ ತುಯ್ಯನಿ ಮರ್ಲನಾಯ ಚುಚ್ಚಿಲ ಕಾಂಡ್ ಇಜ್ಜಪ್ಪ ನನ್ನ ಓಲೋಲ್ ಕಂತವಡ ಇಂಚಿನೇನು ಪುರ ಹಾ ಆ ಮರ್ಲನ ಬಾಯಿ ಅಂದಪ್ಪ ಅಷ್ಟೇ నేను ఎప్పుడు నడబలమైన కారణం ಬೇತೆ ದಾಲತ್ತು ನಿನ್ನರ್ತೊಂಜಿ ಬೇಲೆ ಆಗೋದು ಅಂದಪ್ಪ ಯಾನ್ ಪಂಡಿನ ಪಾತೆರೊಗು ತಪ್ಪ ಅಂದು ಯೋಚನೆ ಮಲ್ತಿನಾಲ್ ಇತ್ತ ಚುಚ್ಚಿದು ಪೋಯೇತ ನೀನ್ ಇಂಚೆನಿ ಬುಡೋಲ್ಯ ಐಕ್ ಬೊಡಾದ್ ಆಯ ಕೊಂಚ ಮಾಡ್ತಾರೆ ಕೊಡುದು ನೀನಲ್ಲಿ ಎತ್ತೀನಿ ದಾಲ ಜಾಯ ಇತ್ತುಂಡ ಒರಿಂಡ ಅತ್ತ ಮುಲ್ಲು ಒರಿಯರ ಬಲ್ಲಿ ಹಾ ಹಾ ಅಂದೆ ಲಾಭ ಲಾಭ ದಾಲಜ್ಜಿ ಇನಿ ಆಯ ಪೋಯೆಂದಂಡ ಆ ಪರಬೆ ಎಲ್ಲದ ದಿನಕ್ಕೂ ಮಗೆ ಸೈತಿನ ವ್ಯತೇಟೇ ಆ ಲೋಕ ಸಂದು ಅಪ್ಪಗ ಮಂತ್ ಬಾಡ್ದಿನ ತೆಯ್ತು ಪೂರ ಸುತ್ತ ಕಟ್ಟು ಬಾಡಿನ ತುಯ್ಯರೆ ಅಂದನು ಪೂರ ಹಾ ನಿಕ್ಕದಾದ ಬೋಡು ಅವು ಪೂರ ಪೋಯಿನ ಬಕ್ಕ ಪೂರ ಹೆಂಗ್ ಕತ್ತವು ಈರೆ ಎಂಕದಾಗ ಹಾ ಈ ಆಳು ಮಂಡೆ ಚಾನ್ಪುನ ನಿಕ್ ಮಂಡೆ ಚಾನ್ಪೊಡು ನಿಜ್ಜಿ ಅರ್ಧ ಸರಿ ಈ ಮೆತ್ತ ನಿಕ್ ಆ ಮೆತ್ತ ಇಂಕ್ ಅರ್ಧ ಸಹಿ ಹೊಡತ್ತ ಸರಿ ಅದು ಹಾ ಅಂದಪ್ಪ ಪಾಡ್ದ ವಿಷ ಒಳ್ಳೆ ಒಳ್ಳೆ ಇತ್ತೆ ಈ ಎನ್ನ ಕೈಟ್ ಕೊಡ್ತೀನಿ ಇತ್ತೆ ಎನ್ನರ್ಥ ಅಪ್ಪನ ಬೇಲೆ ಎಂದಾಂಡ ಇನ್ನೊಂದು ಲೆಕ್ಕ ನಾನು ಇಡೀ ಹಾ ಯಾರು ಪಡ ಗೊತ್ತಾಗ್ತು ದಯವಿಟ್ಟು ಹಾ ಗೊತ್ತಾ ಆ? ಗೊತ್ತಾ ಅರ್ಥ ಅಂಡ ಅರ್ಥ అందుకని చెప్తాను ಬೇಲೆ ಐನಾತು ಬೇಕು ಕೂಸು ಏನಣ್ಣ ಹಾಸನ ಅಂತಾರೆ. ಇಲ್ಲಿ ನೆಲೆದಿರುವಂತ ಭಾಜನಗಳೇ ಮಹಾಜನರೇ ಮಹಾಜನರೇ ಹಾ ಹ. ಈ ದೇಶದಲ್ಲಿ ಏನಾಗಿದೆ ಸುಮಾರು ದೇಶ ಹೆಚ್ಚಿನ ಹ? ಇದು ನೀವು ತಿಂಗಳ ಹೊರಟು ಇದು ಬರ್ಪಣೆ ಎಂಚ ಬರೋದು ಗೊತ್ತಿದೆ ಭಾಳ ಸಂಜೆ ಲೆಕ್ಕ ಬರೋದು ಕಾಳು ಬಂದಿದೆ ಕಾಳು ಬಂದಿದೆ ಅದು ಕಾಳು ಬಂದಿದೆ ಅದು ನಾಳೆ ಇದು ಯಾರ ಮಾತು? ಇದು ಯಾರ ಮಾತು? ಯಾರ ಮಾತು? ತಪ್ಪು. ಮರ್ಯಾದಿ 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 ವಾ, ಎತ್ತಲ ಬತ್ತ ಅಂದ್ರೆ ನಲವತ್ತು ಹ, ಅಂದನೆ ಬಣ್ಣಗ ಕುಡಿದು ಸ್ವಾಗತಿಸೋಣ ಎಂಚ ಭಕ್ತರ ಸ್ವಾಮಿ ಬರ್ತಾರ ಸ್ವಾಮಿ ನೀರು ಪರಿ ನೀರು ಬೋಡ ಸ್ವಾಮಿ ಬೆಚ್ಚ ನೀರು ಮೀಪರ ಸ್ವಾಮಿ ನಿರ್ಪರ ಸ್ವಾಮಿ ಐದು ಕುಳಿಯರ ಮನೆ ದಿವಡ ಸ್ವಾಮಿ ಮನೆ ಕಾಪಾಡೇ ಸ್ವಾಮಿ ಬೆಸಿದೆ ಅಂಚ ಬರೆಯೋದು ಬೋಡ ಹಾ. ಎಡ್ಡೆ ಕೆಲಸ ಮಾಡ್ತಾರೆ ಈ ಈ ಸಮಯದಲ್ಲಿ ಎಡ್ಡೆ வேலை வந்து ಇದಕ್ಕೆ பேர் ಬರೆಯಲ್ಲ ಯಾವ್ದು ಸೈಪುರ ಸೈಪುನ பேர் பேர் நம்ம சைப்புல ஏற பேர் பண்ண சைப்பு ವಿಷ ಬರ್ನ ಸೈಪುಡು ಪಾಡ ವಿಷ ಬರ್ಪಡ ಬರಲ್ಲ ಅಪ್ಪ ನೀರು ಮಾತಾಡ ಯಾವ ಸೈಪಡ ಸೈಪುನ ಸೈತನ ಒಳ್ಳೆ ಬರ್ಪ ಐಜಿರಾವು ಸೈತನ ನೋಡಿ ಅವನು ಹಾ ಬಂದ ಬಟ್ ಸೈತನ ಯಾನು నీకు పోయాడా కడలు దక్కేయడం ಕಡಲ ಕಡಲು ಹೋಯ್ತು ದಕ್ಕು ಹೋಯ್ತು ದಕ್ಕಲು ದಕ್ಕಿದ ಹೋಯ್ತು ದಕ್ಕಿಂದ ಜನಸೇರುಡು. ಜನಸೇರುಡು ಹಾ. ಅವಾಗ ಎಲ್ಲ ಗಂಡ ಎನ್ನ ಒಂದು ಪ್ರಚಾರ ಅಂತೇಳ ಸಂಶಯ ಬರ್ಪ ಸಂಶಯ ಬರ್ತದೆ ಅಂದ್ರೆ ಓ ಒಂದು ಬಟ್ಟಣ ಮಗಿ ಸುಬ್ರಾಯ ಗುರಿಯ ಹಾ ಸುಬ್ರಾಯ ಕೊಡುಂಡ ಸುಬ್ರಾಯ ಸೈಪು ಹಾ ಐದು ಪಶ್ಚಾತ್ತಾಪಡು ವೆಂಕಟ ಭಟ್ಟ ಸೈಪು ಸೈಪು ಐದು ಮುಪ್ಪಪುರ ಮಾನಸಿದ್ದಾನೆ ಬಂಡ ಸಾವಿತ್ರಿ ಸಾವಿತ್ರಕ್ಕ ಆರಿಗೆ ದಿಕ್ಕಿನ ಅರ್ಥ ಇತ್ತು ಎಂಟು ದಿಕ್ಕಿನ ಅರ್ಥ ದಿಕ್ಕು ಆಗ್ತದೆ ಇದು ಇಡೀ ದಿಕ್ಕಿನಲ್ಲಿ ಯಾವ ಜನ ಮತ್ತೆ ಇದಕ್ಕೆ ಹತ್ತ ದಿಕ್ಕಿನ ಎಂತ ಹೊಡೆ ಗುರುಳಿಯ ದಿಕ್ಕು ಒಂದು ಅಗರಬತ್ತಿ ಕೊಡು. ಏಳು ಒತ್ತಾರದಲ್ಲಿ ಏನಕ್ಕೆ ಗೊತ್ತಾಗಲಿಲ್ಲ ಪಕ್ಕ ಮಿತ್ರ ನೋಡು ಎಂತ ಹೋಗ್ತೀನಿ ಇತ್ತು ಕೊರ್ಲಾತೇನೆ. ಬರ್ಲಾಕ? ಓಹೋ. ಕುಸಮಕ್ಕ. ಮುಟ್ಟಚ್ಚಿ. ಹೌದಾ? ಮುಟ್ಟರವಲ್ಲಿ. ಏನ ಒಟ್ಟಿಕೊಂಡು ಯಾರು ಒಟ್ಟಿಕೊಂಡು ಮುಟ್ಟು ಹಿಡಿ ದಾದಾ ಕುಸಮಕ್ಕ. ಈಲ ಪೊಣ್ಣು ಯಾಲ ಪೊಣ್ಣು ಆಂಡ ಈ ಮುಟ್ಟಿನಾಗ ಎಂಕ್ ಒತ್ತಿ ಮುಟ್ಟರೆ. ಅಂಚ ಕುಸ. ಮುಟ್ಟರವಲ್ಲಿ. ದಾದಾ ಪುನಿಗೆ. ಅಲ್ಲಜಿ ನಮೂನೆ ಹಾಕೊಂಡು. ಅಂದೆ. ಆಹಾ. ಕುಸಮಕ್ಕ ಏನ್ ಅವತ್ತು ಯೋಚನೆ ಅನ್ಕೊಂಡು ಈತ ಸಲ ಇಲ್ಲಿ ಬರುತ್ತಾರೆ ಅಕ್ಕ ಜಿಮ್ಮಕ್ ಬಂದ ಮತ್ತೆ ಬರ್ಪುಣೆ ಕಮ್ಮಿ ಆಗ್ತದೆ ದಾನಿ ಕುಸಮಕ್ಕ. ಇತ್ತೆ ಇಂಕ್ ಪುರ್ಸೊತ್ತು ಇಜ್ಜಿ ಇಲ್ಲಡು ಬೇಲೆ ಬೇಲೆ ಮತ್ತೊಂದು ಹಾಕೊಂಡು ಬಕ್ಕ ಓಡಿ ಬರ್ಪುಣ. ಅಂದೆ ಕುಸ ಹೌದಾದಿ. ಅವು ಬೇರೆ. ಹಾ. ಆ ಯಾನೆ ಮೂಚಿ ತಿಂಗಳ ಬಂದಿನ ಅಂದು. ಇತ್ತೀರೆ. ಮೂಚಿ ತಿಂಗಳ ಬಂದಿ ಮುಟ್ಟಚ್ಚಿ ಪಡಿ ಹಾಕುದು. ಗಾದಿ ಅಪ್ಪ ಕೊಡಿ. ಅಂತತ್ತೆ ಮೂಜಿ ತಿಂಗಳತ್ತ ಈ ಮುಟ್ಟೋ ಚೀನ ಬಂದಾನೆ. ಕುಸಮಕ್ಕ. ಓ. ಇತ್ತೀರು ಮೂಚಿ ತಿಂಗಳ ಬಂದಿನ. ಬಂದಿನ. ಕುಸಮಕ್ಕ. ಓ. ಒಂಜಿ ಪಾತಿರಕ್ಕೆ ಎಂಚ? ಈ ಬನ್ನಿನ ಪೊನ್ನೆಲೆಗೆ ಹಾ. ಕುಪ್ಪು ತಿನ್ಪುನ, ಹಾ. ಮಜ್ಜಿ ತಿನ್ಪುನ, ಹಾ. ಅಸ್ಕಂದಿ ಪರ್ಪುನ, ಹಾ. ಮಣ್ಣು ತಿನ್ಪುನ, ಹಾ. ಇಂಚಿನ ಪೂರ ಆಸೆ ಪುನತೆ. ಹಾ. ಪುಳಿ ತಿನ್ಪುನ ಇಲ್ಲಿಗೆ ಅಂಚಿನ ಆಸೆ ಓಡಿ. ಎಕ್ಲ ತಿನ್ನೋಡು ನಾಂಡು. ಪುಲಿ ತಿನ್ಕಾಂದ್ ಆಂಡು ವರ ಪುಲಿ ತಿಂದೆ. ಕುಕ್ಕ ತಿನ್ಕಾಂದ್ ಆಂಡು ಕುಕ್ಕು ತಿಂದೆ. ಅಂದೆ. ಬೊಕ್ಕ ಮಣ್ಣು ತಿನ್ನೋಡು ಆಂಡು ಇತ್ತ ಮಣ್ಣು ತಿನ್ನೋದು. ಏಪ ತಿನ್ಪಾರು? ಅಪ್ಪ ತಿನ್ಕಂದು ಬಂದಾಜಿಜ್ಜಿ. ಆ ಅಂಚ ಯಾನೆಲ್ಲ ಪೇರು ತಂದು ಒಯ್ದಿನಿ. ಒಂದು ಸಹಜ ಪೇರು. ಆ, ಇದು ಕಾರಣ ಉಂಟು. ಯಾನು ಬಂದಿನ ಅವರನ್ನ ಪರಕೆ ಬಂದಿತ್ತೆ. ಈರಿಗೆ. ಯಾನು ಒಂಜಿ ದಿನ ಸುರತ್ ಕಲ್ದು ಬಾಯ್ ಅಂದೆ. ಬಲಿಮದ ಭಟ್ರ ಕೆಣ್ಣೆ. ಭಟ್ರನೆಡೆಗೆ? ಭಟ್ರ. ಈ ಭಟ್ರನೆಡೆಗೆ? ಬಲಿಮದ ಭಟ್ರು. ಹಾ. ಬಾಯ್ ರವಿ ಭಟ್ರನಡೆ ಬಾಯ್. ಅಂದೆ. ಅಂದೆ. ಆಡಬಹುದು ಕೇಂಡೆ. ಏನು ಬಂದಿನ ಅವರನ್ನ ದಾದ ಮಾಡ್ಕೊಡು ಅಂದು. ದಾದ ಪಂಡೇರು. ಐತಾರು ಬಂದರೆ ಒಂಜಿ ಅಶ್ವತ್ಥ ಕಟ್ಟೆಗೆ ಬಲಿ ಬರೋಡು ಉಂಟು. ಓ ಅಶ್ವತ್ಥ ಕತ್ತೆಗೆ ಬಲಿ ಬಲಿ ಸುತ್ತು ಬರೋಡು. ಸುತ್ತು ಬರೋಡು. ಹಾ, ಹಾ, ಹಾ. ಇದಿಂದ ಬ್ರಾಹ್ಮಣನಿಗೆ ಪೇರು ಕೊರೋಡು ಒಂದು. ಅಂಚ. ಇಲ್ಲಿ ಅಶ್ವತ್ಥ ಕತ್ತೆಗೆ ಸುತ್ತು ಬರ್ತಾರೆ. ಅಶ್ವತ್ಥ ಕಟ್ಟೆಗೆ ಬಲಿ ಬತ್ತ ಸುತ್ತು ಬತ್ತ ಸುತ್ತು ಬತ್ತ ಸುತ್ತು ಬರ್ತದಾಗ ಸುತ್ತಲ ಬತ್ತಿನ ಬರ್ತದೆ ಅಸದತ್ತ ಬೂರ್ಲು. ಓ ದೇವ ಇದು ಬಂದಿರಲ್ಲ ಇದ್ದಾರೆ. ಒಂದಿನ ಆಯ್ತು. ಅಶ್ವತ್ಥ ಕಟ್ಟದ ಅಶ್ವತ್ಥ ಮರ ಸುತ್ತು ಬೋದು. ಇತ್ತ ಬಂದು. ಹಾ, ಹಾ. ಆ ಆಂಡ ಮಕ್ಕೊಂಜಿ ದಿನ ಬಂದಿನ. ಅಂದೆ. ಆ ಆ ಪೇರು ಕೊರೋಡತ್ತ ಬ್ರಾಹ್ಮಣನಿಗೆ. ಓ ಪ್ರಾಣಮಾನಿಗೆ ಪಂಡಿಂಚಿನ ಪರಕ್ಕೆ. ಬರಕ್ಕೆ. ಭಟ್ರು ಬಂತೀನಿ. ಅಂದೆ. ಪ್ರಾಣಮಾನಿಗೆ ಪೇರು ಕೊಬ್ಬರಿ ಬಂದಿನಲ್ಲ ಅಪ್ಪರಂದೆ. ಅಂದೆ. ಅಪ್ಪಗಳ ಸಂಕಲ್ಪ ಮತ್ತದೇ. ಅಂದು ಸಂಕಲ್ಪ ಆಗ್ತದೆ ಐಕ್. ಇದಿದೆ. ಮೂಜಿ ತಿಂಗಳ ಒಂದಿನ ಮುಟ್ಟಚ್ಚಿ. ದಾದ ಹಾಕುದು. ಅದು ಮುಟ್ಟುಚಿ ಈ ಮುಟ್ಟರ ಬಲ್ಲಿ ಈ ಅಂಚ ತೂವಚ್ಚಿ. ಇತ್ತ ದಾದ ಕುಸಮ ಇತ್ತ ಪ್ರಾಣಮಾನಿ ಕೊರಡೆ. ಪ್ರಾಣಮಾನಿ. ನಮ್ಮ ಸುಪ್ಪೆಲ್ಲ ಲೆಪ್ಪಡೆ. ಲೆಪ್ಪಚ್ಚಿ ಲೆಪ್ಪಚ್ಚಿ. ಸರಿ. ಸುಬ್ಬ ಲೆಪ್ಪಚ್ಚಿ ಸುಬ್ಬ ನಡೆಲ್ಲ ತೊಗೊಂಡು ಕೋಯಾನ್ ಪೋಯಡ. ಆಯ್ ದುಂಬೆ ಪೋಕಿದೆ. ತೂಂಡನೆ. నేను అనుకుంటానే అప్పుడు అప్పగంట ಈ ಸುಬ್ಬ ನಿಂಚಲ ಈನ ವಿದ್ಯತ ಇಪ್ಪೋದು ಕೊಡು. ಕುಸಮಕ್ಕ ಒಂದು ಪೇರ್ ನಿಜ ಮಂಜ ಮಂಜಲ ಆಗ್ತದೆ. ಓಡು ಅವು ಮಂಜಲ ಮಂಜಲ ಅತ್ತೆ. ಮತ್ತೆ? ಅವು ಕೇಸರಿ ಬಾಯಿ. ಇನ್ನು ಕೇಸರಿ ಏನು ಬರೋಡತ್ತೆ ಕೇಸರಿ ಪಾಠದ ಆಗಿದೆ. ಅವು ಇಂಕ್ ಭಟ್ರು ಬಂತೇನೆ ಐತೊಟ್ಟಿಗೆ ಕೇಸರಿಲ ಪಾಡಂడి ಎದ್ದೆ ಅಂದೆ. ಅಲ್ಲಿ. ಹಂಗಂದ್ರೆ. ಅವಳು ಕುಸಮಕ್ಕ ಹಾ. ಮಾಣಿಗೆ ಬಂದಿತ್ತು ಪರಕ್ಕೆ. ಹಾ. ಆಗಿ ಕೊರಡತ್ತೆ. ಅಂದೆ. ಹಾವು. ಹೌದು. ಜಾಗ್ರತೆ. ಬರ್ಪತ್ತ. ಹಾವು. ಅವು ಕುಸಮಕ್ಕ ಉಂಡಿ ಪಾತೇರೆ. ಯಾವ್ದಾವು? ಈಗ ಪೊಣ್ಣು ಬಾಲ್ಯವ ಹಣ್ಣು ಬಾಲ್ಯವ? ಇಂಕ್ ಪೊಣ್ಣುಲಾವು ಆನೆಲಾವು ರದ್ದಿಲ್ಲ. ರಡ್ಡು ಆಣೆ. ಆ ರೊಟ್ಟಿಲಾನೆ. ದಾದಿ. ರದ್ದಿಲ್ಲ అంటే అమ్మని జోకులే. అమ్మని జోకులు. ಅಂದೆ. అవు. ಮೆಲ್ಲ ಮೆಲ್ಲ ಪಾಪ ಕೂಸಬಕ್ಕನಿಂದ ಆಸೆ ಪ್ರಾಣ ಮನೆಗೆ ಪೇರನ್ನು ಕೊರಡಿಗೆ ಸುಬ್ಬೆಲ್ಲ ಸುಬ್ಬ ಓ ಸುಬ್ಬ ಓ ಕೊಂಡಾಡದ ಮಾಲೆ ಕೊಂಡಾಟೋ ಪುರುಬಾಲೆ ಬಲಗಿನ ಬಲ ಬಲ ಕುರಲು ಬಲಗಿನ ಕುರಲು ಕೊಂಡಾಟೋ ಪುರುಬಾಲೆ ಬಲಗಿನ ಕುರಲು ಬಲಗಿನ ಕುರಲು ಬಲಗಿನ ಕುರಲು ಆ ಕೊಂಡಾಟು ಕುರುಬಾಲೆ ಬಲಗೆಲ್ಲ ಕುರಲು ಬಲಗೆಲ್ಲ ಕುರಲು ಈ ಕಿಂಡೆ ಪತ್ತಿಲೆ ತಾಳ பொண்ணு ಈ ಕಿಂಡೆ ಪತ್ತಿಲೆ ತಾಳ பொண்ணு ಬಲಗೆಲ್ಲ ಕುರಲು ಬಾಲೆ ಗುಂಡು ಮೊನೆದ ಬಾಲೆ ತಿಳಿಕೊಡು ಮೋನು ಗುಂಡು ಮೊನೆದ ಬಾಲೆ ತಿಳಿಕೊಡು ಮೋನು ಸತ್ಯ ಹುಟ್ಟೆ ಒಳಗೆ ಇತಿ ಕಲಿ ಮೂಲ ಪುಲ್ಲು ಸತ್ಯ ಹುಟ್ಟೆ ಒಳಗೆ ಇತಿ ಕಲಿ ಮೂಲ ಪುಲ್ಲು ಗುಂಡು ಮೊನೆದ ಬಾಲೆ ತಿಳಿಕೊಡು ಮೋನು ಹುಟ್ಟೆ ಒಳಗೆ ಇತಿ ಕಲಿ ಪುಲ ಪೊಲ್ಲು ಕಲಿ ಪುಲ ಪೊಲ್ಲು ನಲಿ ಪುಲ ಪೊಲ್ಲು ಕೊಂಡಾಟ ಮುರುಗಾಲೆ ಬಲಗೆಲ್ಲ ಕುರಲು ಗಿಡ್ಡ ಬಿಳಿ ಬಂದಿದೆ ಗುಂಡು ಮೋರೆದ ಮಾಲೆ ತಿಳಿಕೊಡು ಗುಂಡು ಮೋರೆದ ಮಾಲೆ ತಿಳಿಕೊಡು ಉಂಡೆ ಮುಳಿಗೆ ನಲಿ ಪುಲ ಪುಲ ನಲಿ ಪುಲ ಪುಲ ನಲಿ ಪುಲ ಪುಲ ಬಾಲೆ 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 ಗುಡ್ಡಟು ಕುರುಬಾಲೆ ಬಲಯುತ ಬಾಲೆ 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 ಬಲಯುತ ಎನ್ನ ಕೊಂಡಾಟದ ಪುರುಬಾಲ ಅಕ್ಕನ ಸುಬ್ಬ ಎನ್ನ ಒಂಜಿಲೆ ಪೋಲೆಗ್ ಓಕೋ ಒಂದು ಬತ್ತನ ಸುಬ್ಬ ಏತು ಪೊರ್ಲಿಯ ಏತು ಪೊರ್ಲಿ ಗೊತ್ತುಲ್ಲ ನಿನ್ನ ತೂನಗ ನಿನ್ನತ ಕೊಂಡಟ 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 ಹಾಪುನು ನಿಂಕಿ ಅಂದ್ ಆ ದಾಯಿ ಗೊತ್ತುಲ್ಲ ಆತು ಪೊರ್ಲಿಲ್ಲ ಎಲ್ಲ ಕೊಂಡಾಟದ ಪುರಲಿ ಆಹಾ ಬಾಲೆ ತಿಂದ ನಮಗ ಯೋಚನೆ ಮಾಡ್ಕೊಂಡಿದ್ದೆ ಆಹಾ ಎಕೊಡಿ ಒಂತೆ ತಿಂದೆ ಹ್ಮ್ ನಾನು ಒಂತೆ ಅಂತೇನೆ ತಿನ್ನೋದು ಉಂಡೆ ಬೋಡ ಅಕ್ಕ ಉಂಡೆಂಡ ಚಕ್ಕುಲಿ ಬೋಡ ಬೋಡಕ್ಕ ಹೋಳಿಗೆ ಬೋಡ ಬೋಡಕ್ಕ ಮಾತ ಕೊರ್ಪ ಐದು ಈ ಗಿಂಡೆ ಪೇರಿನ ಪತ್ತದ ಬಗ್ಗೆ ದಾಯ ಗೊತ್ತುಂಡ ದಾಯಕ್ಕ ಈ ಪರಡು ಬಂದು ಈ ಪೇರು ಪಡ್ದುಂಡತ ರಲ್ಲಿ ಕೋರ ಹೊಡಿಯ ಅಕ್ಕ ಆ ಇಂಚೆನೇ ನಡಪೇರ ಬಂಗ ಹಾಕೊಂಡು ಮಲ್ಲೆಜ್ಜಿ ಒಂದು ಪರಡು ಗೊತ್ತುಂಡ ದಾಯಿ ಗೊತ್ತುಂಡ ದಾಯಿ ಅಕ್ಕ. ಒಂದು ಕೂಸಮಕ್ಕ ಪಣ್ಣಿನ ಪರಕ್ಕೆ ಕೂಸಮಕ್ಕ ಕೂಸಮಕ್ಕ. ಆ ಆರೆ ಬಂದಿನಲ್ಲ ಆದಿತ್ಯ ಜೀರಿಗೆ ಆ ಪುರ್ಚುಡು ಸಂತಾನ ಅವಳು ಬಂದಾಣ ಏನೇ ಗೊತ್ತ ಪ್ರಾಣ ಮಾಲಿಗೆ ಪೇರು ಕೊರ್ಪೇರ ಅಪ್ಪಗಾರು ಸಂತಾನ ಅಪ್ಪನಿಗೆ ಬಂದಿನಲ್ಲ ಅಪ್ಪರಿಗೆ ಐಕ್ ಬೋರ್ಡ್ ಈ ಪೇರು ಆಲೂರು ಮಾನಿಗೆ ಹೋಗಿ ಕೊಡ್ಕೊಳ್ಳಿ ತಾಲಿ ಏರಿಕು? ಮಾನಿಗೆ ಆ ಮಾಣಿ ಎತ್ತು ಪಟ್ಟಿನ ಮಗಕ್ಕೆ ಕೊರ್ರ ಬನ್ನಿ ಆ ಪ್ರಾಣ ಮಾಣಿಗೆ ಪರ್ ಪರ್ ಅಕ್ಕ ಹಾ. ನಾನು ಒಂದು ಆಲೋಚನೆ ಮಾಡ್ತಿದ್ದೆ ಮುರಾಣಿ ಅಪ್ಪ ಬಂದೇನೆ ನಾನು ಚುಪ್ಪ ಚಿಕ್ಕನವಳು ಪೂರ ತಿನ್ಪುನತ್ತಿ ಚಿನ್ನದ ಮನೆ ಯೋಚನೆ ಮಾಡ್ಕೊಡು ಹಿರಿಯರು ಏರುಳ್ಳರೆ ಅಕ್ಲೆಗೆ ಕೊಡ್ತೀನಿ ನೋಡು ಒಂದು ನಿನ್ನ ಅಕ್ಕ ಕೊರ್ಪುನು ಅಕ್ಕ ಕೊರಿಂದಲ್ಲ ಈ ಪಜ್ಜಿ ಬಂದ ಅಕ್ಕಗೆ ಬೇಜಾರ ಪೂಜ ಅಕ್ಕ ಮಾರಮೇಕ್ಯ ಮಾರಮೇಕ್ಯ ಒಂದು ವೇಳೆ ಈ ಪರನ ಯಾರು ಈ ಪರನೆ ಬಂದ ದಾದಾಪುರ ಗೊತ್ತು ದಾದಾಪುರ ಗೊತ್ತು ದಾಯಿ ಮೂರು they ಅಪಾಯ ಮಾಡ್ತೀರಾ ಈ ಪ್ರಪಂಚ ಅಪಾಯ ಮಾಡ್ತೀರಾ ದಾದ ಬಂದ ಮಲ್ಲೆ ಪ್ರಾಯದ ಮಲ್ಲೆ ತಿನ್ನಲಿ ಕೊಡ್ತೇ ಈತ ಪರ್ಪಣಿ ಜನ್ಮ ಈ ಪರ್ಪಣಿ ನೀರು ಪಾಡು ನೀರು ಪಾಡು ಬಾರಿ ನೀರು ಪಾಡು ಬಾರಿ ಪಾಡು ನೀರು ಪಾಡು ಅಪಾಯ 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 ದಾನ ತೂಲೆ ಅಪಾಯ ಆ ಗಿಂಡದ ಪೇರು ಕೊರಲ ಪರ್ಪುಜಿ ಪರ್ಪುಜಿ ಅಂತ ಯಾರು ಪರ್ಪು ಬರೋಡು ಪನ್ಪೇರು ದಾಯಿ ಒಂದು ಸರಿಯ ಪಲ್ಲೆ ದಾಯಿ ಗೊತ್ತುಂಡೆ ಅಪ್ಪ ಈ ಪ್ರಪಂಚದ ಕಣ್ಣಿಗೆ ತೋಜುನ ದೇವರ ಬಣ ಪ್ರಾಣಿಯರಿಗೆ ಅಂದೆ. ಒಂದು ವೇಳೆ ಅಕ್ಲೇದು ಕೊರಂದು ಎಂಕಲ್ ಬರ್ತಾರೆ ಹಾ. ಒಂದು ವೇಳೆ ಎಂಕಲ್ ಪಾರ್ಪುಂತ ಅಕ್ಕ ಪಾರ್ಪುಂತ ಎಂಕಲ್ ಬರೆಯ ಬಂದಾನ ನಿಂಗೆ ದೋಷ ತಟ್ಟುಂಡತೆ ಸರಿ. ಐಕ್ ಬೋಡಾದ ಆ ಪೇರು ಪರಪಣ್ಣ ಪರ್ಪುಜಿ ಅಪ್ಪಯ್ಯ ನೀರು ಮುರಿಯಾಣಿ ಬಂದತ್ತ ಏರನ್ನ ಮಲ್ಲ ತುಳಿತಿನ ಒಳ್ಳೆ ತಿನ್ನಿರವಲ್ಲಿ ಮಗ ಅಪ್ಪಯ್ಯ ಕೊಡ್ತೀನಿ ನೋಡು ಇದು ದಾದ ಮಲ್ಪರ್ ಬಂದು ಗೊತ್ತದೆ ಗಿಂಡೆ ಪೇರು ಕಂತ ಅವನಿಗೆ ಪರ್ಪಣ ಈತ ತೇರು ಹಾಕ್ತಿದ್ಯಾ ಯಾರು ಪೇರು ಬರ್ಪುಜಪ್ಪ ಹಾಕಿದೆ ಪೇರು ಬಣ್ಣ ಮುರಿಯಾಣಿ ಬಣ್ಣ ಹೆಚ್ಚು ಪೇರು ಬರಲಿಲ್ಲ ಮಗ ಪೇರು ಪೇರು ಬರಲ್ಲ ನಿನ್ನ ಬಂದು ನನ್ನೆಲ್ಲ ಬರ್ಕೊಂಡು ಅದ ಈಗ ಹಾಕಿದ್ಯಾ ಏನು ಬರ್ಪುಜ ಅದು ಯಾನೆ ಯಾನೆ ನೀವೇ ಉಂಡು ಉಂಡು ಮುರುಗಯ್ಯ. பொன்ன வேசோடித்து வெல்ல கண்ணகியே கண்டீரப்பா. பொன்ன வேசோடித்து வெல்ல கண்ணகியே கண்டீரப்பா. கண்ணதியே கண்டீரப்பா, கண்ணதியே கண்ணதியே கண்டீரப்பா. குத்து பைரவத்தை பொன்னா குத்து குன்னா குத்து பைரவத்தை பொன்னா பொன்னவே துடித்தெல்லாம் கல்லூரியை கல்லூரியை கண்டிதல்பா. ஆ ಪೊನ್ನ ವೇಷ ಮಾಡ್ತಿನ ಲಾಭ ಆಪುನವರು ನೆಕ್ಕತೆ ಆ ನೆತ್ತೆ ಪೊನ್ನ ವೇಷ ಮಾಡ್ತೀನಿ ಇರಲಿ ಪೊನ್ನಿಯ ರಾಣಿಯರು ಒಂದು ಅಂದಾಜು ಆಪರಿ ಅಪಗಂಡಲ್ಲ ಒಲಿಯರು ನಿಪ್ಪಿನಿ ಓ ಬೆಂದ್ರೆಟ್ಟೆಡು ಓ ಇನ್ನು ನೀ ಒಂದಿಲ್ಲ ಅಪಗಂಡ ಎಲ್ಲ ಕಂದದ್ದು ತೂರಪ್ಪ. Oh, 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 oh. ಬೊಂಬುಚ್ಚಿ ಕೊಡ್ತದೆ ಹೆಚ್ಚಿನ ಒಂದು ಮುಸ್ಕು ಮಾಡಿಯ. ಕೂಸಮಕ್ಕ ತಾನೇ ಉಂಟು. ಉಂಡು. ನಿನ್ನ ಪೂಜೆ ಉಂಟು. ಉಂಡು. ಪೂಜೆ ಇದ್ದೆ. ಹೇಳಕ್ಕೆ. ಓಕೆ ಪೂಜಾ. ನಿಕ್ಕೊತ್ತು ಮುಳ್ಳು. ತಿರುಪತಿ ಹೋಗಿ ನಾನು. ಪರಕೆ ಬರ್ತದೆ. ಒಂದು ದಿನ ಆದ ಮತ್ತೆ ತಿರುಪತಿ ಹೋದೆ. ತಿರುಪತಿ ಹೋದ ಯಾರು ಎತ್ತದು ಬರ್ತೀನಿ. ನೀನ ಒಂದು ಅಂಚಪ್ರ ಪೋಪು ನಂದ. ಮಗ ಅವು ಕಂಡರಿನ ಒಂಜಿ ನಿಂತು ಹರಕೆ ಬಾಕಿ. ಮೋಹಿನಿ ಮಿರಿಪುಡವಳು ಪಾರೋದು ಬತ್ತ. ಪರೊಂದು ಬತ್ತ. ಪರೋದು ಪಾರೋದು ಬತ್ತ. ಪರೊಂದು ಬತ್ತ. ಏನಂಜಿ? ಏನಂದಿ? ಗಾಡಿ ಬೆತ್ತ. ಎತ್ತ. ತುಗಳ ಮೈ ತುಳೆ ಚಂಡಿ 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 ಚಂಡಿ. ಚಂಡಿ ಚಂಡಿ ಆತ ಬಂದೆ, ಚಂಡಿ ಚಂಡಿ ಬೆಟ್ಟದ ಕಂಟನಿಕ್ಕೆ. ಮೊಯ್ನಿ ಹಾಲು ದಿನಿಮುಟ್ಟ ಯಾನು ಮಾಡಿಲ್ಲ ತೂದಿತ್ರೆ ಏರಿನಿ ನಿನ್ನಲ ತೋಡು ನಿನ್ನಲ ಪಾತ್ರರು ಸಾರ ಹೆಸರಿದ ಮೊಳಿಯ ತಾಮರೆ ವೀರ ರಂಗಿಡ ಅರಳಿ ರಂಗನೆ ದಾ ನಿನ್ನ ಪರ್ವ ಬಳಿಕೆ ಸುಟ್ಟು ಸೋತು ಬರ್ತೆ ಆಯ್ಕೆ ಅದು ನಿನ್ನ ಸುಖ ಮಾಡಿಬಿಡು ಬಲ. ದಾದ ವಿಚಾರ ಪಾತಿರ್ಲಿಲ್ಲ. ಏನನ್ನ ತೋತು ಈ ಮರಲಾತ. ಏನನ್ನ ಬಯಕೊಂದಿಲ್ಲ. ತಪ್ಪು ಮಾತೊಂದಿಲ್ಲ ದಾಯ ಗೊತ್ತು. ಈ ಏನ ಬುಡರ ಬಂದಾಗ ನಿನ್ನ ಬೇಟಿ ಸ್ಥಾನ ತೂತಿನಲ್ಲತ್ತೆ. ನಿನ್ನ ಅಣ್ಣೇ ಬರುವ ಸ್ಥಾನ ತೂತಿನಲ್ಲ ದಾಯ ಗೊತ್ತು. ಈತ ಬಿಟ್ಟು ನಿನ್ನ ಅಣ್ಣನ ಕಣ್ಣು ತೂತಿನಲ್ಲತ್ತೆ. ಈ ಅಣ್ಣ ಬಂದೆ ಅಂತ ಅವೇನ ಬಿಡ್ತು ಒಂದು ಪೊಣ್ಣನ ಮತ್ತೆ ಬತ್ತದ ಕಾಮದ ದೃಷ್ಟಿ ತೂಂದ್ಲತ್ತ. ಮುಂದೆ ನೆಕ್ಕೆ ಎಡ್ಡೆ ಎಡ್ಡೆ ಪಾತ್ರೆ ಪಲ್ಪೆ ಮುತ್ತದ ಪೋಣೆ ಎಡ್ಡೆ ಇಚ್ಚಿ ಪಣ್ಣ ಪೊಣ್ಣನ ಕಟ್ಟಿ ನಟ್ಟಿಗೆ ಒಂದು ಕೈ ತಗೊಂಡು ಕಾಸು. ಕೊಂಜು. ಕೊಂಜು. ದಾಯಿಲಾಗಿ. ದಾನೆ. ದಾಯಿಲಾಗಿ ಡೋಲ್. ಪುತ್ತೂರು ಚೆನ್ನಮ್ಮಲಾಗಿದ್ದಾಳೆ. ಮಾಮಿಯರು ಪುತ್ತೂರಾಣಿ ಚೆನ್ನಮ್ಮತ್ತು. ಚೆನ್ನಮ್ಮಲಾಗಿದ್ದಾಳೆ. ಪುತ್ತೂರಾಣಿ ಚೆನ್ನಮ್ಮತ್ತು, ಕಿತ್ತೂರಾಣಿ ಚೆನ್ನಮ್ಮ, ಭಾರತದ ವೀರ ಮಹಿಳೆ. ಕಷ್ಟ ಕಟ್ಟೆ ಕಟ್ಟಿ ಮತ್ತೆ ರಾಗಿಯಾರು ಆನಿಲಾಗಿದ್ರೆ ಕಿತ್ತೂರಾಣಿ ಚೆನ್ನಮ್ಮಯ್ಯ ಚೆನ್ನಮ್ಮಯ್ಯ ಚೆನ್ನಮ್ಮ. ಆಗಿದ್ದೀನಿ ಕೂಸಮ್ಮ ಕೂಸಮ್ಮ ಕೂಸಮ್ಮ. ಎನ್ನ ಪಾತ್ರೆಗೆ ಬಣ್ಣ ಬಣ್ಣ ರೆಕ್ಕೆ ಪಡೆದ ಚಿಟ್ಟೆಗೆ ಆರುವೆ ತಿಂದೆಗಂತೆ, ಆರುವೆ ತಿಂದೆಗಂತೆ, ಆರುವೆ. ಬಣ್ಣ ಬಣ್ಣ ರೆಕ್ಕೆ ಪಡೆದ, ಬಣ್ಣ ಬಣ್ಣ ರೆಕ್ಕೆ ಪಡೆದ ಚಿಟ್ಟೆಯಂತೆ ಆರುವೆ ಚಿಟ್ಟೆಯಂತೆ, ಚಿಟ್ಟೆಯಂತೆ ಆರುವೆ ಚಿಟ್ಟೆಯಂತೆ, ಆರುವೆ ಚಿಟ್ಟೆಯಂತೆ ಆರುವೆ. ನಿನ್ನ ಹೃದಯ ಪ್ರೀತಿಗೇನು ತುಂಬಿಯಾಗಿ ನೀರುವೆ ನಾ, ತುಂಬಿಯಾಗಿ ಇರುವೆ ನಾ, ತುಂಬಿಯಾಗಿ ಇರುವೆ ನಾ, ತುಂಬಿಯಾಗಿ ಇರುವೆ. ಇಂಚಿನ ಅನ್ವಯದ ಮೇಲೆ ಮಲ್ಪಂದು ಕನ್ನಡ ಸೆಳ್ಳೆ ಎಣ್ಣಿನಾಳು ಯಾನತ್ತು. ಈ ಬಾರಿ. ಇನಿತ ದಿನೊಟ್ಟು ಎನ್ನ ದೊಕ್ಕೆ ಇತ್ತನ ನಾಡ ಎನ್ನ ಮಗನ ಮೈ ಮುಟ್ಟ ನಿಕ್ಕುಬಿಡ. ಎಂಚ? ಎನ್ನ ದೊಕ್ಕೆ ಇತ್ತನ ನಾಡ ಎನ್ನ ಮಗನ ಮೈ ಮುಟ್ಟ. ಅಯ್ಯೋ! ಓಯ್! ಒಂತ ಗೊತ್ತು ದುಮ್ಮುಗು ಯಾರು ಬಣ್ಣ ಪಾತ್ರ ಕೇಳಿದ ನನಗೆ ಈ ಪರಿಸ್ಥಿತಿ ಬರೆಯ ರಿಚ್ಚಾಂಡಿ ಅನಂತನಿಂದ ಪರಿಸ್ಥಿತಿ ಹೆಚ್ಚ ಊರ್ದ ಜನಪ್ರಿಯಿಂದಲೇ ಬಿರಲ್ ಧ್ವಜದ ಪಂಪನ ಪಾತ್ರವು ಇವತ್ತು ಕಾಟು ಸುಳ್ಳು, ಇವತ್ತು ವ್ಯಭಿಚಾರಿಣಿ. ಅವನ ಒಂಜಿ ನೆನಪುದಿಲ್ಲ. ಉಲ್ಪದಾಂತರ ವಿಷಯವೇ ಏಳಾಳ ಪಣ್ಣಂದ ಅದು ಮೋಕೆಡು ಮೆಕ್ಕೆ ಮೆಕ್ಕೆ ಬಣ್ಣದುಲ್ಲ ತಲಿಂದ ಮೆಕ್ಕೆ ಸುಪ್ರೆ ಆಯ್ತು ತಲೆತ್ತಿ ಕೇಳುವೆ. ತಮ್ಮಯ್ಯ, ಸುಮ್ಮಯ್ಯ, ಎನ್ನ ಮಿಕ್ಕಿ ಸುಬ್ಬಗೆ ದಾಲ ಬಪ್ಪೆ, ಎನ್ನ ಮಿಕ್ಕಿ ಸುಬ್ಬಗೆ ದಾಲ ಬಪ್ಪೆ. ಹೇಳಿರಪ್ಪನೇ. ಈ ಪುಣ್ಯ ಸಂಸಾರ ನೀರ ಮಿಕ್ಕದ ಗುಳ್ಳೆ ಸತ್ಯ. ಎರಡು ಎರಡು ಈ ಪುಣ್ಯ ಸಂಸಾರ ನೀರ ಮಿಕ್ಕದ ಗುಳ್ಳೆ ಸತ್ಯ. ಬಾರೋ ದೇವರ ಪದ ಕರಿಪುರ ಪ್ರಾಣ, ಬಾರೋ ದೇವರ ಪದ ಕರಿಪುರ ಪ್ರಾಣ. ಪೂರ ದೇವರ ಸಾಕ್ಷಿ ಬಂದು, ಪೂರ ದೇವರ ಸಾಕ್ಷಿ. ಏಳು ಏರುಳು ಈ ಬಣ್ಣ ಸಂಸಾರ. ಓ ಓ ಓ. ಈ ಮೋಹಿನಿ ಜೀವನ ಚಾಪು ಬಂದು ಕನ ಮನಸ್ಸು ಎಣ್ಣಿನ ಅಳತ್ತು, ಕನ ಮನಸ್ಸು ಎಣ್ಣಿನ ಅಳತ್ತು. ಜೀವನದ ಕೇಳಿಬಿಟ್ಟ ಶೀಲವಂತಿದೆ, ಅದು ಮಾನವಂತಿದೆ, ಅದು ಬದುಕೊಂಡು ಪಟ್ಟು ಆಸೆ ಇತ್ತಿದೆ ಮೋಹಿನಿಗೆ. ಆ ಕನಸು ಪೂರ ನುಚ್ಚು ನೂರಾದ ಕೊಂಡತೆ, ನುಚ್ಚು ನೂರು ಕೊಂಡತೆ. ಇಚ್ಚಪ್ಪ ಇಚ್ಚಿ, ಈ ಸಮಾಜದ ಪಾಪದ ಪೊಣ್ಣು ಬದುಕಲಾಕಂದ್ರೆ, ಪಾಪದ ಪೊಣ್ಣು ಬದುಕಲಾಕಂದಿಚ್ಚಿ. ಒಂದು ವೇಳೆ ಎಂಟೆ ಸಾರಿ ಬದುಕಲಿ ಬಂದಾಡ ಚಿತ್ರ ಕಾಮ ಪಿಶಾಚನಕ್ಲಾಕ್ಲ ಮೈತ ಆಸೆಗೆ போடுறதுக்கு, ಕಾಮದ ಆಸೆಗೆ போடுறதுக்கு ಜೀವನ ನುಚ್ಚು ನೂರು ಮಾಡ್ತೇನೆ. ಒಂಜಿ ವೇಳೆ ಯಾರು ಇಂಚಿ ಈ ಪ್ರಪಂಚ ಬದುಕಿ ಸಮಾಜ ಬದುಕಲು ಬಂದಾಡ ಸಮಾಜಕ್ಕೆ ಇಷ್ಟ ಪಡ್ಬೇಕು ಗೊತ್ತಿದೆ ಮೋಹಿನಿ ಅಲ್ಲ. ಚೀರನ ಕಾಲದ ಬದುಕೊಂದಿಲ್ಲ ಅಲ್ಲ, ಇಂಚಿನ ಬದುಕು ಬದುಕು ಸೈಯರ ಬಲ್ಲಿ ಪಡ್ ಪಾತ್ರೆ ಪಡ್ಪೇರು. ಇಚ್ಚಪ್ಪ, ಅಂಚಿನ ಪಾತ್ರೆ ಇಂಕ ಬೊಚ್ಚಿ, ಅಂಚಿನ ಪಾತ್ರೆ ಇಂಕ ಬೊಚ್ಚಿ. ಮಗನ ಯಾರು ಸಹಿಯೋಳು, ಯಾರು ಸಹಿಯೋಳು? ಪೋಪೆ ಯಾರು ಓಲಾನ ಪೋದ ಸಹಿ, ಓಲಾ ಪೋದ ಸಹಿ. ನೀರು ಒಲಗು ಬಾಳು ಬಾರು ಮನವರಿ ಬಾಲ ಸುಪ್ಪೆವ ಸಾರು ಸಚಿದಾಯ ಎಂಕಿನಿ ಏರುವುಲ್ಲರಿಯಾ, ಎಂಕಿನಿ ಏರುವುಲ್ಲರಿಯಾ. ಏನನ್ನು ಮುಟ್ಟನ ಮಗ, ನಾಯಿ ಮುಟ್ಟಿನ ಮಡಿಕೆ, ನಾಯಿ ಮುಟ್ಟಿನ ಮಡಿಕೆ. ತಾಯಿ ಬತ್ತ ಮಗ, ಏನನ್ನು ನಾಡದ ತಾಯಿ ಬತ್ತಿನ. ನಿನ್ನ ಕೈಯಾರೆ ಗುರುಪುಗಳಕ್ಕ, ನಿನ್ನ ಕೈಯಾರೆ ಗುರುಪುಗಳು. ఏ పొరిన గైతు బతులు బాలనీకు మూడాపుడ మనసు మూడపది యానేకి ఈ ఎన్న గైతు బతులు అక్క ఇంక మూడాపుడు పడుతున్నక్క నీకు నొప్పు మనసు. ನಿನ್ನ ಕೈಯಾರೆ ರುಪ್ಪುಗಳಕ್ಕ. ఇచ్చి మగ, ఇచ్చి, ఇచ్చి. ಕೈಯಾರೆ ಕೊಲ್ಲ. నీకు నొప్పు గొప్ప పరిస్థితి యానిచ్చి మగ, నీకు నొప్పు గొప్ప పరిస్థితి యానిచ్చి పాలే కొంచెం పాత్ర. ಆಗಕ್ಕ. ప్రపంచ విశాలవాదుడు ఓలా ఇల్లుకి పోతూ నట్టుది తినమక, నట్టుది తిన. ಓ. ಧರ್ಮದ ಮೂಲ ಎನ್ನಿಲಬಾಲೆ ಮೋಹಿನಿ ತೂಲ ಚಂದ್ರನ್ ಬಾಲೆ ಮೋಹಿನಿ ತೂಲ ಚಂದ್ರನ್ ಬಾಲೆ ಎಲ್ಲ ಕರುಳೆ ಕತ್ತೆ ಎಲ್ಲ ಕಾವುದುಂಡು ಬಾಲೆ ಅವನಿಂದ ಇಂಚಿನ ಮಾತ ನಡೆಸಿದ್ದು ಪೋಟ ಎನ್ನ ಗುರ್ತತಿಗೆ ಜಾಪ್ರೆ ಎನ್ನ ಗುರ್ತತಿಗೆ ಜಾಪ್ರೆ ತಾಮರ ಸೀಮೆಡು ಮಂತ್ರಿ ಆಗಿತ್ತಿನಂಚಿನ ಧನರಾಜ ಯಾನಿ ಮಂತ್ರಿ ಧನರಾಜ ಯಾನು ಸಾವಿತ್ರಪ್ಪ ತೀರ್ಪೋಯೇನು ಸಾವಿತ್ರಪ್ಪ ತೀರ್ಪೋಯೇನು ಇದಕ್ಕೆ ಏರ್ಲ ಇಜ್ಜೇನು ನೆನೆಯೋ ಚಪ್ಪ ಮಂತ್ರಿಲೆ ಈಡೊಂಜಿ ಪಾತ್ರೆ ಏನುವೆ ಎನ್ನ ಚಿಕ್ಕಮ್ಮನ ವಿಚಾರ ಮಾತ್ರ ತಿಳಿದಿದ್ದಾರೆ ಇರು. ಆ ನನ್ನ ಚಿಕ್ಕಮ್ಮ ಪ್ರತಿನಿತ್ಯ ಕಣ್ಣೀರು ಪಾಡುತ್ತಾರೆ ಆ ದೇವರಿಗೆ ಏನಂತೀರಿ ಅದಕ್ಕೊಂದು ಆನು ಬಾಲೆತ್ತೇಗೆ ಆ ಆನು ಬಾಲೆ ತೂಡು ಪಡೆದ ಆಸೆ ಇತ್ತು ಮಂತ್ರಿಲೆ ಎನ್ನ ಮೆಗ್ಗಿ ಓಲೆ ಆ ಬಾಲೆ ಓಲೆ ಆ ಬಾಲೆ ಓಲೆ ಬಾಲೆ ತೂಡಕ್ಕೆ ಬಾಲೆ ತೂಡಕ್ಕೆ ಅಲ್ಲಿ ಶಂಕರಸೇನ ಉಡಲು ಕಡಲದ ಮೋಗೆ ಒಯ್ದವು ಉಡಲು ಕಡಲಿದ ಮೋಗೆ ಒಯ್ಲವು ಉಡಿದು ಬಂದಾಗ ಚಂದ್ರ ಮೋಗಿ ಉಡಿದು ಬಂದಾಗ ಚಂದ್ರ ಅಡಿದ ಮುಡುವರೆ ಮೆಕ್ಕೆ ಪಡೆದು ಬಾರಿ ಮೂಕೆರು ಅಡಿನ ಕೊಡ್ದು ಮೆಕ್ಕೆ ಪಡೆದು ಬಾರಿ ಮೂಕೆರು ಬಾರಿ ಮೂಕೆರು ಮೆಕ್ಕೆ ಪಡೆದು ನಮ್ಮ ನಂಬಿನಚ್ಚಿನ ದೇವರ ಕೈ ಮುಡ್ಚೇರು ನಮ್ಮ ನಂಬಿನಚ್ಚಿನ ದೇವರ ಕೈ ಕೈ ಮುಡ್ಚೇರು ಪ್ರತಿನಿತ್ಯ ಆ ದೇವರ ಆರಾಧನೆ ಮತ್ತು ನೀತಿ ನಮಗೆ ಚಂದ್ರ ಸೇರಿ ಚೂಡು ఆయన ಕೈತಲ ಬೋಡು ಬಂದು ಎನ್ನ ಕಣ್ಣಿನ ಆ ದೇವರಿಗೆ ತಟ್ಟು ನಾನು ಗೊತ್ತುಚ್ಚಿ ಎನ್ನ ಮೆಗ್ಗಿನಕ್ಕೆ ತಿಕ್ಕಲಕ್ಕನ್ನು ಬಂಡೇರು. ತೆಕ್ಕೆ ಪಟ್ಪುಣ್ ಮಗ ಕರ್ಲ ಸಂಬಂಧ ಕರ್ಲ ಸಂಬಂಧ ವೇತು ದೂರ ಇತ್ತಿನ ಪಂದಾಡಲ ಕಾಲನ ಸಂದರ್ಭ ನಮ್ಮ ಒಂಜಿ ಮಲ್ಪುಣ್ ಮಗ ಕಾಲನ ಸಂದರ್ಭ ನಮ್ಮ ಒಂಜಿ ಮಲ್ಪುಣ್ ಸಂತೋಷ ಆಂಡ್ ಮಗ ಸಂತೋಷ ಆಂಡ್. ನಮ್ಮನ ಅಮ್ಮ ಈ ಲೋಕನ ಬುಡ್ದು ಪರಲೋಕ ಸೇರಿಯರ ನಿನ್ನ ಕತೆ ಕೆನ್ನಗ ಎಂಚಿನ ಕಲ್ಲು ಮನಸ್ಸುದಾಯಲ ನೀರಾದ ಕೋಡು ಅಪ್ಪೆ ಎಂಚಿನ ದಾನಡು ಅಪ್ಪೆನಕ ಈ ತಿಕ್ಕಿಯತ್ತ ಆಸಿಯಾವ ಕಾಸಿಯಾವ ಇದ ಬಂದು ಲೆತ್ತ ಮಗ ಅಪ್ಪೆಂಚಿನ ದಾನಡು ಅಪ್ಪೆಲಕ ಈ ತಿಕ್ಕಿಯತ್ತ ಯಾವ ಅಪ್ಪೆ ಬಂದು ಲೆತ್ತಲ ಬಾಲೆ ಒಂಜಿ ಪಾತ್ರ ಪನ್ಪೆ ಮಗ ಜೋಕ್ಲು ಎಲ್ಲಿ ಎಪ್ಪುನಗ ಜೋಕ್ಲು ಕೇನೆ ಮಾತ ಅಪ್ಪೆ ಮನಗೆ ದೆತ್ತು ಕೊರ್ಪರಿಗೆ ಅವೇ ಜೋಕ್ಲು ಮಲ್ಲಾದೇಕ ಅಪ್ಪೆ ಮನಗೆ ಕೇನೆಗ ಜೋಕ್ಲು ದೆತ್ತು ಕೊರುಡಿಗೆ ಬಾಲ ಈ ನಿನ್ನ ಅಕ್ಕ ಬಂದ್ ಅಪ್ಪೆ ಬಂದು ಲೆತ್ತ ತಮಗ ಈ ನಿನ್ನ ಅಕ್ಕನ ಅಪ್ಪೆ ಬಂದು ಲೆತ್ತ ತಮಗ ಏನನ್ನು ಸರಿಯಾದ ತೂಲ ಬಾಲ ಏನನ್ನು ಸರಿಯಾದ ತೂಲ ಎನ್ನ ಜೀವನ ಸರ್ವನಾಶ ಮತ್ತಿನ ಆ ವಿಕ್ರಮನ ನಮ್ಮನ್ನ ಸಂಸಾರನ ಪುಲಿಪಟ್ಟಿಲೆ ಆಯೆ ఆయన తలని కత్తది ఇన్న తలముదలుగా ఒప్పేసాడు చింత మల్పచ్చి ఆయన తల కత్తది. ಪರ್ವಬಾಳಿದ ತಿಳಿದು ಒಂತೆ ಉಂಟು ಒಂತೆ ಉಂಟು ನಿನ್ನ ತಡೆಪುಡಚ್ಚಿನ ಶಕ್ತಿ ಎಂಕಿಜ್ಜಿ ನಿನ್ನ ತಡೆಪುಡ ದಾಯ ಬಂದ ನಿನ್ನ ನೆತ್ತೆರು ಪಟ್ಟಿದ್ದು ಪುಟ್ಟದು ನಾನು ಯಾನತ್ತೆ ಅಂಡ ಒಂಜೆ ಬಟ್ಟಲು ಉಂಟು ನಕಲು ಎಂಕಲು ಸತ್ಯ ಎನ್ನ ತಂಗಡಿಯಿಂದ ಮೋಕೆಡು ತಾಂಕದ ನಾನು ಇರತ್ತೆ ಈ ಪೊರ್ತುಗು ಈ ತಂಗಡಿನ ಮದ್ಮೆನ ತೂ ಕೊರುಣ ತೂಯರು ಆ ಮದ್ಮೆದ ದಿನ ತಾನೆ ಬತ್ತಿನಾರು ಇರು ಎನ್ನ ಕಾದಿನ ಕರ್ತದು ಕಲ್ಯಮಣಿ ಕರ್ತದು ಮುಂಡೆ ಪೊಂಜವಾದ ಮೂ ಇಲ್ಲದ ಮೂಲೆಡೆ ಕುಳ್ಳಿದು ತೂದು ಸಂತೋಷ ಅಲ್ಲ ಪಾತ್ರೆಗೆ ಕೊರಚಿ ಮಕ್ಕ ಅಲ್ಲ ಪಾತ್ರೆಗೆ ಕೊರಚಿ ಆ ಏತರ ಮಕ್ಕಳು ಏತರ ಪಂಪಲು ಸರಿಯಾದ ಆಲೋಚನೆ ಮಲ್ಪುಲ ನಮ್ಮ ಜೀವನ ಸರ್ವನಾಶ ಮತ್ತನೇ ವಿಕ್ರಮೆ ಗೊತ್ತುನ ಇಂಕ ಈ ಭಾಷೆ ಕೊಡ್ತೀನಿ ಅಪ್ಪೆ ಬಂದ್ಲೆತ್ತದಾಯ್ ಬಾಲ ಈ 32 ಕುಳಿದ ಪಿರಿಯಡ್ ಪುಣೆಗೆ ಚರ್ಮ ನಾಳೆ ಬಂತಾರೆ ಮಗ ಕತ್ತಿನ ಚರ್ಮ ಬಂದ ದಾಯ ಗೊತ್ತುನ ಭಾಷೆಗೆ ಬೋಡ ಶಿಪಿ ಚಕ್ರವರ್ತಿ ದಾದ ಬಂತೆ ತನ್ನ ಮಾಂಸನೇ ತ್ಯಾಗ ಮಂತೆ ಆತ ಮಾತ್ರ ಕುಂತಿ ದೇವರ ಗಜಗೌರಿ ಉತ್ತಮಪ್ಪರ ಬೋಡಾದ ಆ ಸ್ವರ್ಗಲೋಕದ ಐರಾವತ ಬೋಡು ಪಣ್ಣೀರಿಗೆ ಅಪ್ಪನ ಆಸೆ ನೆರವೇರ ಬೋಡಾದ ಅರ್ಜುನ ಪೋದ ಸ್ವರ್ಗಲೋಕ ಪೋದ ಐರಾವತನ ಕಂತುಕರಿ ತಾಯೇ ಅಪ್ಪೆ ಕಾಲೇಜಿನ ಭಾಷೆ ಮಗ ಬಾಲ ಈ ಭಾಷೆ ಕೊಡ್ತಾ ಭಾಷೆ ಲಕನೆ ಎಂಕ್ ಆ ವಿಕ್ರಮನ ತಾರೆ ಪೋರಿ আজ পড়বে রাম নাডগ পুরডন রাম নাডগ পুরডন ಸ್ವಾಮಿ ಭೂಮಿದ ಆಜೋ ಪಾಡುವೆ ರಾಮನಾಡುದು ಬರದಾರು ಈ ರಾಮ ನಾಡುದು ಬರದಾರು ಕ್ಷೇಮ ಕುಲ ಧರ್ಮ ಜೈ ಭೂಮಿಡುವ ಅಣ್ಣ ಅಣ್ಣ ಅಣ್ಣ. ಪುಟ್ಟಿನ ತಂಗಡಿ ಯಾರತ್ತೆ ಅಂಚಿನಿ ವಿರಾಟದ ದ್ರೌಪದಿ ಕೃಷ್ಣನ ತಂಗಡಿ ಅತ್ತೆ ಆಂಡ ಅಲೆಗೆ ಅಪಮಾನ ಆಪಿನಂಚಿನ ಸಂದರ್ಭಡು ಅಕ್ಷಯ ಅಮರನೆ ಕುರ್ತಿನಾರ ಕೃಷ್ಣ ದೇವರಿಗೆ ಸತ್ಯ ಈ ಪೊರ್ತುಗು ರಾಮದೇವರು ಪುಟ್ಟಿನಂಚಿನ ಪುಣ್ಯದ ಮಣ್ಣೆಂದು ಸಾರ ದೈವಲಿತ್ತಿನಂಚಿನ ಪುಣ್ಯದ ಮಣ್ಣೆಂದು ಈ ಪುಣ್ಯದ ಮಣ್ಣಿಗೆ ನೆತ್ತಿರ ಕೊಟ್ಟಿನಂಚಿನ ಕಾರ್ಯನು ಮಲ್ಪೊಚ್ಚ ಅನ್ನ ಕರಿಮಣಿ ಎನ್ನ ಕರಿಮಣಿ ಬಾಗಿಲು ಒರಿಪಾದು ಕೊರು. ಚಂದ್ರ, ಓ ಮಗ ರಾಮರಾಜ್ಯ, ಓ ಮಗ ರಾಮರಾಜ್ಯ, ಓಲಾಟ ನಮ್ಮ ಊರು ರಾಮರಾಜ್ಯ ಪದ ಪೊಣ್ಣು ತಿರ್ಗ ಹೆಚ್ಚಿ ಬರ್ಪೇರು ಕಾಮಕೇರು ತನ್ನ ಕಾಮ ಭಿಕ್ಷರಿಗೆ ಏನೇನು ಆ ಪೊಣ್ಣನ ಜೀವನಕ್ಕೆ ಹಾಳು ಬರ್ಪೇರು ಏಪ ಪೊಣ್ಣು ಸ್ವತಂತ್ರವಾದ ನಡಪಲ ಅಪ್ಪಗೆ ನಮ್ಮ ರಾಜ್ಯ ರಾಮರಾಜ್ಯ ಅವರ ಸಾಧ್ಯ. ಇಂಚಿಂಚ ವಿಕ್ರಮಳ ಕಟಕ ನಿತ್ತು ಬಂದಾಣ, ಕಾಮಕ್ಕೆ ನಿತ್ತು ಬಂದಾಣ, ನಮ್ಮ ರಾಜ್ಯ ರಾಮರಾಜ್ಯ ಅವರ ಸಾಧ್ಯಚಿ ಮಗ, ನಮ್ಮ ರಾಜ್ಯ ರಾಮರಾಜ್ಯ ಸಾಧ್ಯಚಿ. ಬಲ ಈ ಹಾಲಿನ ರಕ್ಕ ಬಂದಕ್ಕೆ ಏನತ್ತ ಮಗ, ಒಂದು ಊರಿನ ಸಾಮಾನ್ಯ ಪ್ರಜೆ ಅದಕ್ಕೆ ಇರುತ್ತಿಲ್ಲ. ಎಂಕ್ ನ್ಯಾಯ ಬೋಡು ಸೆರೆ ಕೊಟ್ಟದಕ್ಕೆ ಇರುತ್ತಿಲ್ಲ. ಎಂಕ್ ನ್ಯಾಯ ಬೋಡು, ಎಂಕ್ ಬೋಡು ಅಣ್ಣ ವಿಕ್ರಮನ ತಾರೆ. ಆ ಎಂಕ್ ವಿಕ್ರಮನ ತಾರೆ. ಬಲ, ಭಾಷೆ, ಎಂಕ್ ವಿಕ್ರಮನ ತಾರೆ ಬೋಡು. ಎಂಕ್ ವಿಕ್ರಮನ ತಾರೆ ಬೋಡು. ಕರಿಮಣಿ ಬಾಗಿಲು ಕೊರನ್ನ. ಎದುರು ಎದುರು ತೋಡು ಬೆರಗೂಡ ಮರದೋಡು. ಎಂಚಿನ ಪರಿಸ್ಥಿತಿಯಾದ ತಿಕ್ಕದ ಮೂರಿಯ ಒಂಜಿ ಸರಿ ನೋಡು ಅಂಡ ಕಣ್ಣೆಂಚ ಉಂಡ ಅಂಚ ಒಳ್ಳೆಯರ ಮಕ್ಕಳು ಒಂಜಿ ಕಣ್ಣುக்கு ಬೇನೆ ಅನ್ನದಲ್ಲ, ಒಂಜಿ ಕುಡೊಂಜಿ ಕಣ್ಣು ನೀರು ಬರ್ಪುಡು ಸತ್ಯ. ಅಪ್ಪ ಕಂಡ ಓಹೋ ದುಮ್ಮು ಪೋಯಂದ ಮಲ್ಲ ಬರೆ ಪಿರ ಪೋಯಂದ ಮಲ್ಲ ಸತ್ಯ ದಿನದೆರ್ತು ಉಂಟಿಲ್ಲ ಕಾತನಿ ಎನ್ನ ಪರಿಸ್ಥಿತಿ. ಅಪ್ಪ ಕಂಡ ಯಾವನು ನಮ್ಮೊಂದು ಬತ್ತಿನ ದೇವೇರು ಉಳ್ಳೇರು ಆರೇ ಸಾಧು ತತ್ಪರದು. ಕತೆ ಮುಗಿತಿಜ್ಜಿ. ವಿಕ್ರಮನ ಕಥದ ಅಂತದ ಪೊಣ್ಣು ಮಾತ್ರ ತೂರು ಮದಿಮದ ಮಂಟಪಡ ಮುಂಡ ಸಹಿತ ಬೆಳ್ತಿರ ಒಂದು ಮಾತ್ರ ಗೊತ್ತುಂಟು. ಹೆಚ್ಚಿಗೆ ಯಾರಿಗೆ ಒಂದು ಅರಚಿ ಮಂಪನಾಡು ಬರ್ತಾರಕ್ಕ ಮೋಯಿ ಆ ಹಡೆ ಒತ್ತಿಂಚ ಸೇರಿಯನು ಇಂಚಾದಪ್ಪ ಮಿಕ್ಲು ಮಾತ ಒಟ್ಟಾದ ಸೇರ್ದು ವಿಕ್ರಮನ ಕಿರ್ಪುರ ಸಂಚು ಮಾಡ್ತೀರಾ ಏರಿಗಳು ವಿಕ್ರಮ ಕಿಕ್ಕಯ ಸುಲಭ ನನ್ನ ಜೋಕ್ಲು ಗಿಡತೊಂದು ಬರೋದಿತ್ತೀರೆ ನಾನು ಅಕ್ಲೆ ಕಣ್ಣದಪ್ಪದಿ ಬಂಡೆಗಳ ಡುತ್ತದೆ ಆಲೋಚನೆ. ಮದುವೆನ ಇಲ್ಲದೆ ಮುಂದಾಸಿ ಒತ್ತು ತಗ್ದಿ ಪಾಲೊಂದು ಬತ್ತಿದೆ ಈ ದಂಡ ಒಂದಲ್ಲ ಗೆಟ್ಟೆ ಮಾತಾಡ್ಕೊಳ್ಳೋದಿಲ್ಲ ಈ ಅದೇ ಈ ಜೊತೆ ಗೆಡ್ಡೆ. ಪ್ರಾಯ ತಿಳಿಪುವೆ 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 ಬಾಲ ಪರ ಪುನ ಪ್ರಾಯ ಬಾಲ ಪರ ಪುನ ಪ್ರಾಯ ಬಾಲ ಪರ ಪುನ ಪ್ರಾಯ. ಬಾಲ ಪರ ತೆಲಿಪುವೆ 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 ಪೋಲೆ ಚೆಟ್ಟನು ಪುಲೆ ಪೋಲೆ ಚೆಟ್ಟನು ಪುಲೆ ಚೆಟ್ಟನು ಪುಲೆ ಚೆಟ್ಟನು ಪುಲೆ ಚೆಟ್ಟನು ಪುಲೆ ಪುಲೆ ಕಾಳ ಸಕ್ಕರೆಯಾನು ಕಾಳ ಸಕ್ಕರೆಯಾನು ಮೈದರ ಪೋಲೆ ಪರಮ ಪಾಯ ತಿಳಿಪುವೆ. ಇದು ಬಣ್ಣ ಬರ್ಪುಜಿದು ಬಣ್ಣದ ಬರ್ತಾರ ಮೂಳೆ ಮುಗಿತು ಒಬ್ಬರಿಂದ ಬಾಳ ಪರಪ್ಪುನ ಪ್ರಾಯ ನೋಡಿ ನಾಳ ಮೀಸೆ ಬಿಟ್ಟು ಚೆಂಡೆಲ್ಲ ತಾಳು ನಮ್ಮ ಮಗನಿಗೆ ಬಣ್ಣಂಗಾಯ ರೊಟ್ಲು ಅನಿಸಿದಾರ ಅಂಕದಗಳು ತಂತ್ರ ಮೇಲೆ ಮಾಡಿ ಸೂರ್ಯ ಮತ್ತೊಂದು ಬರ್ತಾರೆ ವಿಕ್ರಮನ ದಿವಸ ಕೆಲವೊಂದು ಬಂಡದಿ ಸುಲಭ ವಿಕ್ರಮ ಬಂಡೆ ಕಟ್ಟಿನ ಬಂದಿದ್ದು ಬಂಡೆಗಳಿಗೆ ಹಾಕಿಲ್ಲ ಬಂಡೆ ಸೀಟಿನ ಏನೇನಮ್ಮ ಕೆರಿಯರ ಹೋಗ್ಬಿಡು ಅರೇನಾ ಏನು ಸುರುಕ್ಕಾದ ಒಂಚೂರು ಪಾತಿರ. ಮಾತೇರುಂಡ ಮುಗಿದು ಜನರಲ್ಲ. ನಮಸ್ಕಾರ ಉಂಟು. ನಮಸ್ಕಾರ, ಮುಂದೆ ಹಾಕ್ಬೇಡಿ. ನಮಸ್ಕಾರ. ನಮಸ್ಕಾರ. ಅವಿರೇ ಗೊತ್ತಾ ಬಂದು ಬಾರಿ ಸಂತಲ್ಲಿ ಕೊರಡು ನೀರು ಬರ್ತಾರೆ ಎಟ್ಟಿ ತುಲ್ಲಾರ್ ಲೆಕ್ಕ ತುಲ್ಲಾರ್. ಅಂದೆ. ಎಂತ? ಇದು ಎನ್ನ ಪರಿಚಯ ಇದೆ ಇದಕ್ಕೆ? ನೆನಪಿಚಪ್ಪ. ಸರಿ, ನೆನಪು ಮಾಡ್ಲಿಕ್ಕೆ ಹೌದು. ಬಜ್ಜಿ ಮೇಲೆ ಬಂಟప్పుడు ಬಾಸಿಕೊಂಡು ದೆತ್ತುರಾಗದ ಪಾರ್ ಬರ್ತಾರ. ಆಹಾ, ಪಿಲಿ ಐತಲ್ಲ ಬೋಯ್ನ. ಚಂದ್ರ. ಶೇ ಬಾವೆತ್ತ. ಎಂಚ? ಬಾವೆ. ಎಂಚ? ಸಾಂತನ ಗಂಡನಿದ್ದಾನೆ, ಸಾಂತನ ಗಂಡ. ಐಕು ಬಾವೇನಾ? ಓಕೆ. ನೇ ಇಟ ಮುಟ್ಟ ಬರಡಾದ ಕಾರಣ ಉಂಟು. ದಾಯ ನನ್ನ ಬದುಕೈನೆ. ಬದುಕಾರಲ್ಲ ಕಾರಣ. ಗುರುದೇವಿ ಗಂಡನೆ ಅವನದ್ದು. ಎಂಚ? ಒಂದು ಸಾಂತಲೆ ಗಂಡನೆ ಅವನದ್ದು. ಸಾಂತಲೇನು ಕನ್ನಡ ಆವಡಲ್ಲ. ಆ. ಅದೇ ಇತ್ತು ಒಂಜಿ ಬೇಲೆಲ ಆವಡು. ದಾದಾಯಿ. ಅದು ಯಾರತಿ ಮಲ್ಪರ ಪುಂಜ ಒಂಜಿ ಬತ್ತದತ್ತಿ. ಅಂದು. ಅರೆ, ಓಲಂದಲ್ಲಿ ತೂತಿನ ನೆಂಪು ಮೀನಿಂದ. ಅಂಚೆಡಿ ಕೆಲವು ಪುರ ಬರ್ಪ ಮತ್ತೆ ಬರ್ತಾರೆ, ನೀಲ ಬರ್ತಾರೆ, ಎಲ್ಲ ಎಲ್ಲ ಬರ್ತಾರೆ. ಅಂಚೆ ಬಿಸಿಲ ಕೊಡು ತಗೊಂಡು ಕೊಡು ಮೇಲೆ. ಅಪ್ಪಗ ನೀರು ಏತು ಕೊಂಜೋಗ್ಲೇ ತೂತಾರೆ. ಇದು ಗೊತ್ತಾಯ್ತು, ಕೊಟ್ಟಾರೆ ಗೊತ್ತಾಯ್ತು. ಗೊತ್ತಜ್ಜಿ. ನೆನಪು ಬರ್ಪು ಜಗ್ಗಿ ಈಗ ತಿರುಗಾಟ ತುಯ್ಯೆ ಎಲ್ಲ ತುಯ್ಯೆ ಎಲ್ಲಿ ತುಯ್ಯೆ ನಿತ್ಯ ತೂವೋದು ಇಪ್ಪು ನಾವು. ಎಂಚ? ನಿತ್ಯ ತೂವೋದು ಗೊತ್ತಾಗುತ್ತೆ, ನೆನಪು ನೆನಪು. ನೀನ ಕೊಂಜಿ. ಹಾ. ಯಾರು ಇರಗೊಂಜೆ ಈಯ ಪರಿಚಯ ಮತ್ತೆ. ಹಾ, ಬನ್ನಿ. ನೀರು ಓಲಂತದ ಬಾಟ್ಲಿ ಇತ್ತಿನ ನೆಂಪುಂಡ? ಹಾ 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 ನೆನಪು ಬಿಡಿ. ಬೆಂದ್ರೊಟ್ಟಿಯ. ಅಯ್ಯೋ, ಬೆಂಗಳೂರು ಕೆಲವು ಸುದ್ದಿ ಪುಟ್ಟ. ಹೌದಾನೆ. ಆರೋಗ್ಯ ನಮೂನೆ ಜೋಕ್ಲಾಟಿಗೆ ಇಲ್ಲೇ ಬರ್ತದೆ ಜೋಕ್ಲಾಟಿಗೆ. ಜೋಗ್ಲಾಟಿಗೆ ರಾತ್ರಿನಲ್ಲಿ ಪ್ರಸಾದ ಉಂಟು. ಬೆಂದ್ರೋಟಿದ ಪ್ರಸಾದ ಉಂಟು. ಎಜ್ರೆ ನೀರಾಗ್ಲಿಕ್ಕೆ ದಾದ ಕುದರ್ದಿ ಕೂಡ. ಬೆಂದ್ರೋಟಿ ಕುಮಾರ. ಇರ್ನ ಜೋಕುಲುಂಟು. ಬೇಕಡೆ. ಹಾ. ಯಾಕಂದ್ರೆ ಎಲ್ಲರೂ ಮತ್ತು ರಾಗಿರಿ ಅಪ್ಪ ಆಲೋಚನೆ ಮಾಡ್ತೇವೆ. ಎಂಚ? ಮೆಟ್ಲು ಏತಲಾಗಿ ಮೆಟ್ಲ ಪ್ರಾಣಿ ಮೆಟ್ಲ ಅಮ್ಮ ಏತಲಾಗಿ ದುಪ್ಪಿ. ಅಮ್ಮೇರಿಗೆ ಇತ್ತಲಾಗೆ ರಾಪು ಜತ್ತಿ. ಆ. ಈತು ಮಲ್ಲ ಜೀವ ಬರ್ತದೆ ಈತ ಜೋಕುಲಾಗಿ. ನೆಲಕ್ಕೆಲ್ಲಮ್ಮ. ಏ ಎಂಚ? ಆಶೀರ್ವಾದ. ಇರ್ನ ಆಶೀರ್ವಾದ ಅಗತ್ಯ. ಹಾ. ಆಂದೆತ್ತೆ ಒಂದು ಸಮಸ್ಯೆ ಆಗ್ತದೆ. ಬದುಕೇಳಿ. ಬದಿಕಾರ ಆ ಕಮ್ಮಿ ಆಗುದ. ಏ ಕಮ್ಮಿ ಆಡುಂದ. ಸಾಧನೆ ಖಂಡನೆ ಆಡುಲ್ಲ. ಮುಗಿತ್ತ ಆತಿಜಾರ. ಹಂಗಂತೇಳಿ. ಆಂದಲ ಒಂಜಿ ವಿಷಯ ಉಂಟು. ಅದೇ. ಇತ್ತ ಮದಿಮೆ ಆತೀನಿ ಏನೇನು? ಸಾಂತಲೆ ಸಾಂತಲೆ. ಹಾ, ಸಾಂತಲೇನು ಮದಿಮೆ ಆತ. ಹಾ. ಎನ್ನ ಅಕ್ಕನ ಮೋಯಿನಿಲ್ಲ ಇದೆ ಮದಿಮೆ ಹೌದು. ಏನ್ ಸಿನಿಮಾ ಅದು ಮದುವೆ ಆಗುತ್ತೆ ಎಲ್ಲ ಕೂಡ ಉಪಯೋಗಿಸ್ತೀವಿ ಮದುವೆ ಅಂತ. ಯಾರು ಶ್ರೀರಾಮ ಶ್ರೀರಾಮಚಂದ್ರನ ಆದರ್ಶ ಏಕ ಭಕ್ತಿ ಹುಟ್ಟಸ್ತಿ ಒಂದೇ ನಿಜ ಮದುವೆ ಆಗಿ ಯಾರು ನಿಜವಾದ ಕೃಷ್ಣ. ಶ್ರೀರಾಮ ಎಂದು ಪನ್ಯಕ್ಲೇ ರಡ್ ರಡ್ ಮೂಜಿ ಮೂಜಿ ಮದಿಮೆ ಆಪುಂಡು. ಏನ? ಅಕ್ಲನ ಆ ದೇವರ ಪುದರ್ ದಾಯಿದಿಕ್ಲ. ಯಾರು ಆಪುಜಿ ಇದು ಮಾಡಕ್ಕೆ ಇತ್ತ ಮದಿಮೆ ಆರ ಆಪುಜಿ. ಆಪುಜಿ. ಜೋಕ್ಲೆ ಮದಿಮೆ ಆರ ಆಪುಜಿಗೆ. ಆಹಾ, ನಿಕ್ ಆರನ್ ಪೆಟ್ಟೆ ಮಾತ್ರ. ಹಾ. ಆದು ಬಿಟ್ಟ ಅಪ್ಪ ಕಾಕೇನೆ. ಅಪ್ಪ ಇತ್ತೆ. ದಾಟ್ ಬಿಟ್ಟ ದಾಟ್ ಬಿಟ್ಟ. 21. ಎನ್ನ ಪ್ರಶ್ನೆ ಇತ್ತು. ಹಾ. ಮೋಹಿನಿನ ಮದಿಮೆ ಆಪರ್ನ ಇರ್ನ ಜೀವ ಅನ್ವರಿಪವೆ. ಅಂಚೆ. ಇತ್ತಿನ ಆತನ ಮೋಹಿನಿನ ಆಶೆಂಚ ಹಾ. ಇರ್ನ ತಾರೇನ ಕರ್ತುಕೊಂಡು ಅವು ಜೋಕ್ಲು ಮಲ್ಕೋಬೆ. ಆಡು ಹೊಸ ವರ್ಷದ ವಿಶೇಷ ಕೊಡುಗೆ. ಹೆಚ್ಚಿನಿಗೆ ಒಂದು ಕೊಂಡರೆ ಒಂದು ಉಚಿತ. ಒಂದು ಕೊಂಡರೆ ಒಂದು ಉಚಿತ. ಒಬ್ಬೊಬ್ಬರು ಅಡ್ಡಿಯರಿ. ಆ, ಒಂದು ಎರಡು ಉಚಿತ ಬಾ. ಇಷ್ಟದ ಬಲ್ಲೆ. எனக்கு ಏನಿಲ್ಲ ಓಡು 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 ತುಜುಪೋಯಿ ಏನು ವಿಕ್ರಮತ ಪಾಪಿ ನೀನು ದಾದ ಬಂದಿರ್ತ ದಾದ ಬರ್ತೀನಿ ఆయన జీవమ పతం బర ಬಂತಿನ ఆయన తల కత్తి కల ಬಂತಿನ ఆయన ఇంచ దాయి ఎక్కబైత ఏ తన్నే ಬಂತಿನ ಗೊತ್ತು. ಬುಡದಲ್ಲಿ ಜೋರು. ಮಾಂಗಲ್ಯ ಭಾಗ್ಯ ಒರಿಪಾದ ಕೊಡು. ನಿನ್ನ ಮಾಂಗಲ್ಯ ಭಾಗ್ಯ ಒರಿಪಾದ ಕೊಡು. ಆ ಏತಿ ಜನ ಕಣ್ಣಿನ ಮಾತ್ರ ಬಂದು ಎಂಕ ಮಾತ್ರ ಗೊತ್ತುಂಟು ಗೊತ್ತುಂಟಾ ನಿನ್ನ ಕಣ್ಣನ ಮಾತಾಡ ಬರ ಎಂಕು ಗೊತ್ತುಂಡು. ಎಂಜಿನ ಗೊತ್ತು ನಿನಗೆ? ಎಂಕ್ ಗೊತ್ತುಂಡಲ್ಲೇತ ಆಹಾ. ಅಂದಯ್ಯ ಹ್ಮ್. ನಿನ್ನಾನೆ ಬರ ಎಂಕು ಗೊತ್ತಿದ್ಯಾ? ನಾನೇ. ಅಗ್ನಿ ಸಾಕ್ಷಿ ಅದು ಕಟ್ಟಿದ ಕರಿಮಣಿ ಇದು. ಕರಿಮಣಿ ಕಟ್ಟಲು ಮುಖ್ಯ ಅತ್ತಿ. ಅವು ಸಂತ್ಯದ ಲಾವು ಬಂಗಾರದ ಲಾವು ಅವು ಮುಖ್ಯ ಅತ್ತಿಯ. ಅಕೇರಿ ಮುಟ್ಟ ಜೀವನ ಪರ್ಯಂತವಾಗಿ ಎಟ್ಟಿ ಸಂಸಾರ ಮಲ್ಪುಣತ ಅವು ಮುಖ್ಯ. ಎನ್ನ ತೂವೇರಿಯಾ? ಏರು ನಿನ್ನ ಕಣ್ಣನ ಏತು ತೂಪ ಎಂಕು ಗೊತ್ತುಂಡು ಹಣ ಹಣೆ ಬರ ಎಂಕು ಮಾತು ಗೊತ್ತುಂಡು. ಆ ನಿನ್ನ ವಿಷಯ ಹೆಂಗ್ ಗೊತ್ತಿದ್ಯಾ? ಹಾ. ನಿನ್ನ ಹಣ ಬರ ಮಾತಾಡ್ಕೊಂಡು ಹಾ. ಆ ರೈತ ಸೊಕ್ಕುರು ಬುಟ್ಟರ ಕೊಡಾದೆ ಮೇಲ್ನೊಟ್ಟಿಗೆ ಜೈದಿನಾಳಿ. ಅಂದದೆ ಅಂದದೆ. ವ್ಯಭಿಚಾರಿಣಿ. ಎಂಚು ಮಲ್ಪುನಿ ವ್ಯಭಿಚಾರಿ ಬಂದೆ ಎಂಚ ವ್ಯಭಿಚಾರಿ ಮಲ್ಪುನ. ಆವಡಿ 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 ಆವಡಿ. ಏನಂದು ವ್ಯಭಿಚಾರಿ? ಸತ್ಯ, ಓ. ಏನ್ ಸೊಪ್ಪು ಮತ್ತೆ? ಆ, ಸತ್ಯ. ಬಲ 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 ಬಲದಿ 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 ಏಳು ಬರ್ತೀನಿ ಏಳು ಬರ್ತೀನಿ ಎರಡು ಬರ್ತೀನಿ. ಸತ್ಯ ಬರೋಣ ಪೂಂಜೆ ಪೂಂಜೆ ಮುಟ್ಟೋಣ ಕೂತಾರೆ ಕನ್ನಡ ಕನ್ನಡ ಮುಟ್ಟೋದು. ನಾನೇ ಬಾಬಾ. ಅಟಲೇ ಕೂಡ ಅಂದಿನ ಎನ್ನ ಅಕ್ಕ. ಆತ ಈ ಮೆಟ್ವರ್ತಿಯನ್ನ ವ್ಯಕ್ತಿ. ನಿಕ್ಕು ಪರಿಹಾರನೇ ಇಜ್ಜ. ದಾದ ಪರಿಹಾರ ಯಾರು? ನಿಂತಿನಿ. ಪರಿಹಾರ ಇಜ್ಜ. ಪರಿಹಾರ ಸಮಸ್ಯೆ ಪರಿಹಾರ ಉಂಟು. ಸಮಸ್ಯೆಗೆ ತನ್ನಿ ಪರಿಹಾರ. ಪರಿಹಾರ ಒಂದೇ ವಿಷಯ ದಾದಿ. ಅಯ್ಯೋ! ದಾದ ಮಗ ದಾದ ಮಗ ಎಂಗ ಜೀವನ ಒರಿಪರ ಪೋಡ ನಿನ್ನ ಜೀವನ ಇಂಚಿಗೆ ಬರ್ತದೆ ಪಾಪಿ ಎನ್ನ ಬಗ್ಗೆ ಎನ್ನ ಬೆಕ್ಕಿನಿಗೆ ದಾರ ಬತ್ತೀಯ ಎಂಗ ಜೀವನ ಹಾಳು ಬತ್ತ ಎನ್ನ ಬೆಕ್ಕಿನ ಕುತ್ತದ ಕಣ್ಣು ತುಂಬ ಒಂದು ಲತ್ತ. ಎಂತ ಒಂದು ಆಶೆ ಉಂಟು ಐನು ಈಡೇರಿಸೋದು ಬರ್ಪಂದು ಭಾಷೆ ಕೊಡುವ ಗಣಿತ ಆಸನ ಮಗ ತಾ ಮಗ ಈ ಪಂಡಿತ ನನಗೆ ಏನುವೆ? ನಿಖಲು ರಜ್ಜಲ್ಲ ಅರಿನು ಮದಿಮಾತಿ ಸಂತೋಷ ಉಡುಪಡಿಯ ಸಂತೋಷ ಉಡುಪಡು ನಿಖಲು. ಇಜ್ಜಿ ಇಜ್ಜಿ. ಭಾಷೆ ಕೊಡ್ತ ತಪ್ಪರಲ್ಲಿ ಬಾಬಾ. ಓ. ಒಲ್ಪದ ಯಾರು ವೈದ್ಯ ಬರೋಣ ಮೂಲೆ. ಮೊದಲಿನ ಎತ್ತೆಡುತ್ತು ಅಲ್ಲವೇ? ಅಯ್ಯೋ ಅಯ್ಯೋ ಅಯ್ಯೋ. ಕುಡಿಯ ಮಾತಿ ಕುಡಿಯ ಮಾತಿ. ಕನ್ನಡದಿಂದ ನಾಟಕ ಒಂದು ಪೊಣ್ಣು ಎಡ್ಡ ಹಾಳಾಗ್ಬೇಡ ಆ ಇಲ್ಲ ಕರಿಪುಣ ನಾಡನ್ನು ಆಗಿದ್ದು ಕೊಯ್ಲ ಬೇಡ ಇಲ್ಲದ ಪಂಚರಕಾಯಿ ಕನ್ನಡ ಮಾತ್ರ ಇಲ್ಲದೆ ಮಾಟ ಬಚ್ಚಿ ಸತ್ಯದಿಗೆ ಧರ್ಮಿಷ್ಠನ ಭಾವನ ಸಾವು ಕಾರಣ ಆಗಿದೆ. ಈ ಧರ್ಮಿಷ್ಠ ಅದು ಪಾತಿರು ಹಾ. ಈ ನ್ಯಾಯವಂತಿ ಅದು ಪಾತಿರುವ ಹಾ. ನಿನ್ನ ಹಳೆ ಮನೆಯನ್ನು ಗೊತ್ತು ಜ್ಞಾನ ಬರ ಗೊತ್ತು. ಹಾ. ಅವರಿಂದ ಜತ್ತ ಜೀವನ ಹಾಳು ಬರ್ತಿವೆ. ಹಾ. ಇಚ್ಛೆಯ ವ್ಯಕ್ತಿ ಕುತ್ತದಿದ್ದೇನೆ ನಿನ್ನ ನ್ಯಾಯ ಮಾತಿ ಬೇಡ ನಿನ್ನ ನ್ಯಾಯ ಮಾತಿ ಬೇಡ. ಎಲ್ಲ ಸ್ವಂತ ಬುದ್ಧಿ ಕುತ್ತಿಗೆ ಸಾಧು ಹೋಯಿ ನಟನ ಮಾತ್ರ ಅಷ್ಟೇ. ಏರೇ ಸಾಸಾರವನ್ನು ఆయన ಸತ್ತೊಂದು ಪಾತ್ರೆ ಕೊರಲು ತಿರುಗುದುಂಡು ನಿಕ್ಕು ನಟುವೆಂದು ಕೂಡ ಕೂಡ ನಟನೆ ಓದಿದ್ದೇನೆ. ಸುಖ ಸುಖ ತಾತೆ ಬೆಂಕಿ ಒಂದು ಇಂಚಿತ್ತಿನ ಎಂಚ ಈ ಸ್ಥಿತಿಗೆ ದಾದ ಮಗ ಅದಕ್ಕೆ ಬರವಾದ ಕಾರಣ ಅಂಚನೆ ಹೋಗಿತ್ತು ಸಮಯಡು ಒಂದು ಬರಟ್ಟು ಯಾಂತಿತ್ತ ಆ ಹೊತ್ತುಡು ಮರಿಯೊಂದಿಯನ್ನ ಮೇಲೆ ಬೋಂಡತ್ತ. ಮರಿಯೊಂದು ನಿನ್ನ ಬಿಟ್ಟು ಬೇರೆ ಮೇಲೆ ಅಂಚಿತ್ತಿನ ಎಂಚಾಯ ಅವನು ಎನ್ನ ಜೀವನ ನೆಂಚ ಮಾತ್ರ ಎಂಕಿತ್ತಿನ ಒರಿಯನೆ ತುಪ್ಪಿನ ಬದುಕಿನ ಮೆಕ್ಕೆ ಮಾತ್ರ ఆయన ಕುತ್ತದ ಕೆರ್ಪುಳಕನ ಮಂತತ ದಾದ ಮೆಟ್ಟಿನ ದಾದ ಇಚ್ಛ ಮಾತ್ರ ದಾದ ಇಚ್ಛ ಮಾತೆ. ಅಕ್ಕ, ಸೀತಾ ಕೈತೇಲಿ ಆಲೋಚನೆ ಮಾಡ್ತೀನಿ ಖಂಡಿತ ರೈತ. ಕೂತ್ಕೊಂಡು ಆಯನೆ ಬರ್ತಾನೆ. ಅವನಿಗೆ ದಾಯಿಗೆ ಇಚ್ಛ ಮಾತೆ. ಅಕ್ಕ, ಇದ್ರ ಕೂಡ ಒಂದೇ ಆಗೋದು ದುಮ್ಮನಿಗೆಲ್ಲ ಜೀವನ ಯಾವುದು ಬರ್ಬರಂತಿನ ಆಶೆ ಇಂತಿತ್ತಿನ. ಎಂಕಪ್ಪ ಒಂದೇ ಬಂದಿನ ಮೆಕ್ಕಿನ ಜೀವನದ ಜೀವನ ಜೀವನದ ಒಂದೇ ಸಾಧ್ಯನ ಮೆಕ್ಕೆ. ಎಂಕುಲು ಮೂಜಿ ಜನಲ ಪಾತ್ರ ಒಂದೇ ಈ ಕೆಲಸ ಮಾಡು. ಸಾಧ್ಯ ಕೆಲಸ. ಎಡ್ಡೆ ಬೇಡ ಮಾಡ್ಬೇಡ. ಎತ್ತ ಮೇಲೆ ಮಾಡ್ಕೊಡು. ಆ, ಒಂದು ಬೇಡ ಮಾಡ್ಬೇಡ. ಹಾ. ರೈತರ ಹಿಂದೆ ಆಗ್ಲಿ. ಏನಿಲ್ಲ ನಾಟಕ. ಎಲ್ಲ ಭಾವ ಗುಣತೆ ಬಾರಿ ಇಟ್ಟೆ. ಎಚ್ಚಿನ ಬಾವ. ಚಂದ್ರ ಅಕ್ಕ. ದಾದ ಮೆಕ್ಕೆ ಒಂದು ಕೊಂಜೋಕ್ಲೆಗ್ ಅವಸರ ಮೂಲ ಪಂಡ ಬುಲಿ ಹತ್ತಿ ಕುತ್ತಿದ್ದೀನಿ ಸತ್ಯ ನೆತ್ತೆನ ಬೈದ ನೆಜ್ಜಾಗ ತೂತಿದ್ದಾರೆ ಒಬ್ಬರಿಗೆ ಒಂದು ಉಲ್ಲಾರಕ್ಕ ಬೇರೆ ಇಂಕಿ ತಿಕ್ಕೇರು ಓಲು ಜೆತ್ತಿದಿ ಬೇರೊಂದು ಜೆತ್ತಿದಿತ್ತರಿಗೆ ಅಲ್ಲ ನಿಕ್ಕೊಂದು ಉಚ್ಚು ಮೋಡ್ಗೆ ಉಚ್ಚು ಪೋದು ಲಕ್ಕದು ತೂನಗ ಅರ್ನ ಕಾರದಲ್ಲಿ ಪೋಯಿ ಆನು ಜೆತ್ತಿದಿತ್ತ ವಿಷಯನು ಪೂರ ಕಂಡೇರು ಇರಗೆ ಪ್ರಶ್ನೆ ಈ ವಿಷಯನು ತೆರಿದು ನಿಖಿಲೇಗೆ ಸಂತೋಷಗೂ ಗೋಡದು ಆರಿದ ಮುಟ್ಟ ಬರ್ತೀನಿ ನಾನು. ಚಂದ್ರಸೇನ ತುಲ ಕಾಲದೋಷನ ಕರ್ಮದೋಷನ ಆ. ಇಲ್ಲಿ ಸಂಸ್ಕಾರ ಜನ ಬದುಕಲೇ ಈ ವಿಕ್ರಮಿ ಅಪ್ಪಮ್ಮನ ಸಂಸ್ಕಾರ ಕಡೆ ವಿಚಾರ ಇದ್ಯಾಂತಿ ಸತ್ಯ. ಯಾನ್ ಮಾತ್ರ ಅನ್ಯಾಯ ಅಧರ್ಮ ಮತ್ತೆ ದೇವರ ಕೆತ್ರ ಬ್ರಾಹ್ಮಣ ಗಣ್ಯ ಮತ್ತೆ ಲೋಕದ ಪಿದಾಯಿ ಮೂವಿ ಗಣ್ಯ ಮತ್ತೆ ಆಡ ಇತ್ತೆ ಇತ್ತು ಗೋಚರ ಬತ್ತೊಂದು ಯಾರು ಮಾತ್ರ ತಪ್ಪು ನನದು ಇತ್ತು ಯಾನ್ ಎಟ್ಟೆದ್ರೆ ಅವಳು ಇಬ್ಬರ ಹೆಂಡಿನ ಮುದ್ದಿನ ಗಂಡ ಗಂಡಾದಿ ಒಟ್ಟು ದಾಂಪತ್ಯ ಜೀವನ ಸುಖಮಾದ ಎಡ್ಡೆ ರೀತಿ ನಡ್ಡಿ ಎಲ್ಲ ಒಟ್ಟು ಒಂಜಿ ಇಟ್ಟು ಸಿರಿ ಸಿರಿದೇವಿಲ ಲಕ್ಷ್ಮಿ ತಿಲಕ ಏನಕ್ಕೆ ನಿಕ್ ಮೂಲ ಕಾರಣ. ಮೂರ ಕಾರಣ ವಿಚಾರ ಕಾರಣ. ನಿಕ್ಕ ಕಾರಣ. ನಿಜ. ಕಾರಣ ಬೇತೆ ಇಲ್ಲ ಎನ್ನ ಚಿಕ್ಕಮ್ಮ ಜೊತೆ ಸಾವಿತ್ರಿ ಆನಿದ ಪೊಟ್ಟಿ ಎನ್ನ ಅಪ್ಪಾಜಿ ಅಪ್ಪೆ ಪಿಲಿಚಂಡಿ ದೇವಸ್ಥಾನಕ್ಕೆ ಹೋಗಿ ಅಪ್ಪೆ ಬೋಡ ಬೋಡ ಪೂಜೆ ಸಂದೈತ ಮಲ್ಪಗ ನಾಗ ಮನಕ್ಕೆ ಹೋದು ನಾಗ ತಂಬಿಲ ಕೊರ್ಕ ಪನ್ನಗ ಎನ್ನ ಅಪ್ಪೆ ಓದಿ ಪಿಸಿಡಿತ್ತಿರ್ಗೆ ಪಿಸಿಡೊಂದು ಪಾತ್ರೆ ಪಂಡರ್ಗೆ ಪಿಲಿಚಂಡಿ ದೇವಸ್ಥಾನಕ್ಕೆ ಯಾರು ಬರ್ಪುಜಿ ಆ ಪಿಲಿಚಂಡಿ ದೇವಸ್ಥಾನಕ್ಕೆ ಬಾಕಿಲು ಪಾಡ್ಲೆ ಆ ನಾಗಪನನು ದತ್ತದ ಬುಡ್ಲೆ ಪಂಡೇರಿ ಆ ಪೊರ್ತುಡು ಇಂಚಿನ ಪೂರ ನಡತ ನಿಗ್ಲ ಜೀವನಡು ಐಕ ಕಾರಣ ಏನ ಚಿಕ್ಕಮ್ಮ ಚಿಕ್ಕಮ್ಮ ಚಿಕ್ಕಮ್ಮ. ಅಪ್ಪಗ ಗಂಡ ನಮ್ಮ ಪೂರ ಬಾಕಿ ಹೊಂಟಿದ ನಾಗಂತ ತಮ್ಮಿಲ ಕೊಡ್ಪಣ ವಿಷಯ ಆಯ್ತು ಅದು ಇದು ಪೂರ ಚಿತ್ರ ಚಿತ್ರ ಇದೆ ಪಾಪ ಮಾತ್ರ ಸಂಸಾರ ಎಲ್ಲ ಒಟ್ಟಾದು ಈ ಸಂಸಾರ ಹುಟ್ಟಾದು ಮಾತೆಲ್ಲ ರಾಗ ಮಾಡಕ್ಕೆ ಹೋದು ರಾಗ ತಂಬಿಲ ಒಪ್ಪಿದ್ದಾರೆ. ನಾಗರನಿಲೆ ಜಾಗದ ಕಲೆ ಹುರಿಯರು ಗುರುವಿರು ನಾಗ ತಂಬಿಲ ನಾಗ ತಂಬಿಲ ನಾಗ ತಂಬಿಲ ಕರಿಪುಡು ಕರಿಪುಡು ನಿಜದ ತೂರನ್ ಕರಿಪುಡು ತಿರಿಗೊಡು ತಿರಿಗೊಡು ಸತ್ಯದ ತಾದಿ ತಿಳಿಯೊಡು ಸತ್ಯದ ತಾದಿ ತಿಳಿಯೊಡು. ಮಂಗಳ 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 ಮಂಗಳ.